ಮಂಗಳೂರು ಮಹಾನಗರ ಪಾಲಿಕೆದ ಇತಿಹಾಸಡೆ ಇನಿಮುಟ್ಟ ಮಲ್ಪೆರಾವಂದಿನ ಚಿತ್ತಿನ ತಾಕತ್ತಿನ ಪ್ರದರ್ಶನ ಮಂದೇರಿ ನಮ್ಮ ಕುಡ್ಲದ ಮೇಯರ್. ತುಳು ಭಾಷೆ ಎನ್ಮನೆ ಪರಿಚಯದకు ಸೇರಡು, ತುಳು ಭಾಷೆ ರಾಜ್ಯ ಭಾಷೆ ಅವಡು, ತುಳು ಲಿಪಿ ಅಲ್ಪಲ್ಪ ತೋಜೋಡು ಪನ್ಪಿನ ಚಿತ್ರ ಮಲ್ಲ ಕಣ್ಣನ್ನು ಕಟ್ಟೊಂದಿನ ಚಿತ್ತಿನ ಶ್ರೀಯುತ ಮನೋಜ್ ಕುಮಾರ್ ಕೋಡಿಕಲ್. ಮನೋಜನ್ನಾಗಿ ತಿಗಿದಿನ ಒಂಚೂರು ಒಂಜಿ ಚೂರು ತಿಂಗೊಳ್ದ ಅಧಿಕಾರ ಮಾತ್ರ. 4 ತಿಂಗಳು ಖಾಲಿ. 4 ತಿಂಗಳು, 4 ತಿಂಗಳು ಇದು ಮಾತೊಂಜಿ ಕುಡ್ಲಾಡು ಬದಲಾವಣೆ ಮಲ್ತೊಂದುಲ್ಲೆರ್ ಪಂದಾಂಡ ನೆರ್ದುಂಬದಕುಲು ದಾಯ ಮಂದಿಜೆರ್ ಮನೋಜನ್ನ. ಮಲ್ಪ ಪನ್ಪುನ ಒಂಜಿ ಇಚ್ಛಾಶಕ್ತಿ ಇತ್ತನ ಮಾತ್ರ ಆಪುಂಡು. ಮೇಯರಾದ ಒಂದೇನು ಅವಕಾಶ ಉಪಯೋಗ ಮಲ್ತಿನ ಮಾತ್ರ. ಆಂಡ ಎಂಕಲ್ನ ಆಲೋಚನೆ ದುಂಬೆ ಇತ್ತುಂಡು. ಎಂಕ್ ಶಾಲಾ ದಿನತ ಕಾಲೇಜ್ ಪಾ ಟೈಮ್ ಎಂಕಲೆಗ್ ತುಳುತ ಬಗ್ಗೆ ಅಭಿಯಾನ ಇತ್ತುಂಡು, ಐತ ಬಗ್ಗೆ ಒಂಜಿ ಅಭಿಮಾನ ಇತ್ತುಂಡು. ಎಂಕಲ್ನ ಊರು, ಎಂಕಲ್ನ ಕುಡ್ಲ, ಎಂಕಲ್ನ ತುಳುನಾಡು ಬಂದು ತುಳು ಭಾಷೆದ ಲಿಪಿ ಪಾಡ್ನೆಕ್ಲೆ ಇಂಚ ಅದು ಗಲಾಟೆ ಬರ ಮಂತೊಂದು ಇತ್ತೇರ್. ಅಂಚಿನಕ್ಲೆ ನಮ್ಮ ಉತ್ತರದ ಕೊರ್ಪಿನಿ ನಮ್ಮ ತುಳುವೆರಾದ. ಅಂಚಿನಕ್ಲೆಗ್ ನಮ್ಮ ಬೇತೆ ಭಾಷೆಗೆ ಕೊರ್ರ ಆಪುಜಿ, ನಮ್ಮ ಈ ಲಿಪಿನ ಪಾಡ್ನ ಮುಖಾಂತರ ಅಕ್ಲೆಗ್ ಉತ್ತರ ಕೊರೊಡು. ತುಳು ಸಂಘಟನೆ ಇನಿ ಮುಟ್ಟಲ್ಲ ಓಲ ಕನ್ನಡನ ದ್ವೇಷ ಮಂದಜಿ, ಕನ್ನಡ ಕಡ್ಡಾಯದ ವಿರುದ್ಧ ಹೋರಾಟ ಮಂದನ್. ಕಡ್ಡಾಯ ಪಾಡ್ಲೆ ಪಾಡ್ಲೆ ಸ್ಟಿಕ್ಕರ್ ಪಾಡ್ಲೆ ಬಂದು ಆಟಗಾಟನಕಲ ವಿರೋಧ ವಿರೋಧ ಮಂದನ್. ಆಂಡ ಕನ್ನಡಕ್ಕೆ ವಿರೋಧ ಮಂದಜ ಎಂಕುಲು. ಮೈಕ ತಿಕ್ಕಂಡ ಅಲ್ಪ ತುಳು ಭಾಷೆ ರಾಜ್ಯ ಭಾಷೆ ಅವರು ಎನ್ಮನೆ ಪರಿಚಿತಗೂ ಸೇರೋಡು ಇಂಚಿನ ಮಾತ ಭಾಷಣ ಮಂಡಳಿ ತಗೊಂಡು ಉಪ್ಪು ನಮ್ಮ ಅಣ್ಣ ಕೇವಲ ಮೈಕಾಗ ಮಾತ್ರ ಸೀಮಿತವಾದ ಉಪ್ಪುಂಡು. ಇನಿ ತುಳುತ ಮಸ್ತ್ ಕಾರ್ಯಕ್ರಮಲು ನಮ್ಮ ತುಳುನಾಡು ಆಪುಂಡು. ಆಟಿಡೊಂಜಿ ದಿನ, ನೆತ್ತ ಕೆಸಡೊಂಜಿ ಗೊಬ್ಬು, ಸುಮಾರು ಕಾರ್ಯಕ್ರಮಲು ಆಪುಂಡು. ಮಸ್ತ್ ನಮ್ಮ ಶಾಸಕರನಕ್ಲಿನ ಜನಪ್ರತಿನಿಧಿನಕ್ಲಿನ ಲೆಪ್ಪು. ನಮ್ಮ ಲೆಪ್ಪೋಡಾಯಿನ ಏರಿನ ಪಂಡ ತುಳುಕು ದಾದಾಣಲ ಮಂದಿರ ಕಾರ್ಯಕ್ರಮ, ತುಳುತ ಕಾರ್ಯಕ್ರಮ ತುಳುಕು ದಾಲ ಮಂದಿನಕ್ಲಿನ ಲೆಪ್ಪುಲೆ. 50,000 ಜನ ಕಲ್ತಿನ ಜೋಕುಲು ವಿತ್ ಸರ್ಟಿಫಿಕೇಟ್. ತುಳು ಲಿಪಿ. ತುಳು ಲಿಪಿಡ್ ಕಲ್ತಿನಕುಲು ಉಲ್ಲೇರು. ನನ್ನದ ಜನರೇಷನ್ ಕಲ್ಪುಂಡು. ನಿಕುಲು ಮಂತಿನ ತಪ್ಪುನು ನನ್ನದ ಜನರೇಷನ್ ಮನ್ ಪರಬಲ್ಲಿ. ಐಕೋಸ್ಕರ ಎಂಗುಲು ತುಳು ಲಿಪಿನ ಪಾಡ್ಲೆ ಬಂದು ಒತ್ತಾಯ ಮನ್ಪುನ ತಂದೆ. ಬೊಕ್ಕ ಎಂಕಲ್ನ ತಾಲ ಪೋದು ಗಲಾಟೆ ಮನ್ಪುದು ಪಾಡುಜ, ಕಪ್ಪು ಮಜ್ಜಿ ಪೂಜಿಜ ಓಲ್ಲ. ಇನಿ ಅಂಕಲ್ನ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಒಂಜಿ ಅಪ್ಪಟ ರಾಜಕಾರಣಿ ನಿಕ್ಲೆಗ್ ಮಾತೆರೆಗ್ಲ ಪರಿಚಯ ಮನ್ಪುರಲ್ಲ. ರಾಜಕಾರಣಿ ಪನ್ಪುನ ಹಿಡ್ದಲ ಪೆರ್ಮೆದ ತುಳುವೆ ಪನ್ಪುನ ಖುಷಿ ಅಂಕ್ಲೆಗ್. ಮಂಗಳೂರು ಮಹಾನಗರ ಪಾಲಿಕೆದ ಮಹಾಪೌರ್ಯರು, ಮಂಗಳೂರದ ಪ್ರಥಮ ಪ್ರಜೆಶ್ರೀಯುತ ಮನೋಜ್ ಕುಮಾರ್ ಕೋಡಿಕಲ್. ತುಳು ಭಾಷೆ ಎನ್ಮನೆ ಪರಿಚಯದಗೂ ಸೇರೋಡು, ತುಳು ಭಾಷೆ ರಾಜ್ಯ ಭಾಷೆ ಆವೋಡು ಪನ್ಪುನ ಚಿತ್ತಿನ ಭಾಷಣನ ಮಾತ ರಾಜಕಾರಣಿ ನಕುಲು ಮೈಕತಿಕನ ಪಾತ್ರ ನುಪ್ಪೇರು. ಆಂಡ ಐತ ಪಿರೋಡವಿನ ಫಾಲೋಅಪ್ ಮನ್ಪುನಕುಲು ಭಾರಿ ಕಡಿಮೆ ಆತೇರಿ. ಆಂಡ ತಿಕ್ಕಿನ ಚಿತ್ತಿನ 4 ತಿಂಗೊಳ್ದ ಅಧಿಕಾರಡು ಆ ಒಂಜಿ ಮಂಗಳೂರು ಮಹಾನಗರ ಪಾಲಿಕೆದ ಆತ ಮಲ್ಲ ಆ ಒಂಜಿ ಕಟ್ಟಡದಾದೊಂಡು ತೂಲೆ, ಆತ ಮಲ್ಲ ಆಫೀಸ್ದಾದೊಂಡು ತೂಲೆ. ಐಕ್ ನನರ್ದು ಬೊಕ್ಕ ತುಳು ಭಾಷೆದ ಲಿಪಿಟ್ ಮಂಗಳೂರು ಮಹಾನಗರ ಪಾಲಿಕೆ ಉಪ್ಪೋಡು ಪನ್ಪು ಚಿತ್ತಿನ ಬರಿ ಮಲ್ಲ ಆಸೆಯನ್ನು ಕಟ್ಟೊಂದಿನ ಚಿತ್ತಿನ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಶ್ರೀಯುತ ಮನೋಜ್ ಕುಮಾರ್ ಕೋಡಿಕಲ್ನ ಮೊಟ್ಟಗಿಲೇರು. ಮನೋಜನ್ನ ಇರ್ನ ತುಳು ಭಾಷೆದ ಬಗ್ಗೆ ಇಪ್ಪುನ ಚಿತ್ತಿನ ಮೋಕೆ ಅತ್ತನಾಡ ನಮ್ಮ ಅಪ್ಪೆ ಭಾಷೆದ ಮಿತ್ತ ಚಿತ್ತಿನ ಮೋಕೆಗೆ ತರಣು ತಗ್ಗದ ಬಿರಣು ಬಗ್ಗದ ಹಿಂಗ್ ಸೊಲ್ಮೆನ ಸಂದಾವ. ತುಳು ಭಾಷೆದ ಬಗ್ಗೆ ಭಾರಿ ಅಭಿಮಾನ ದಿವಂದರೆ ಮೇಯರ್ ರೇರಿ. ಒಂಜಿ ರಡ್ಡು ಪಾತ್ರ ನೆತ್ತ ಬಗ್ಗೆ ಇಡೀರ್ ಪಾತ್ರ ನಾಡ. ತುಳು ಭಾಷೆ ನಮ್ಮ ಮಾತ್ರ ಗೊತ್ತುಂಡು. ಸುಮಾರು 2000 ವರ್ಷದ ಇತಿಹಾಸ ಇಪ್ಪುನಂಚಿನ ಭಾಷೆ ನಮ್ಮ. ಇತ್ತೆ ಮಾತಾ ಸಂಘಟನೆ ಆದಿಪ್ಪುಡು ತುಳುವೇರು ಮಸ್ತ್ ವರ್ಷದಿಂದ ಪೊರ್ಮಟ ಮಲ್ತೊಂದುಲ್ಲೇರು. ಎಂಗ್ಲ ಭಾಷೆ ಎಲ್ಲ ಎನ್ಮನೆ ಪರಿಷತ್ ಸೇರುಡು, ರಾಜ್ಯದ ಅಧಿಕೃತ ಭಾಷೆ ಅವಡು ಪನ್ಪಿನ ಒಂಜಿ ಮಾತೆಲ್ಲ ಪೊರ್ಮಟ ಮಲ್ತೊಂದಿಪ್ಪುನ ಈ ಪೊರ್ತುಡು ಎಂಗ್ಲ ಈ ಕುಡ್ಲದ ಊರುಡುದೇ ಎಂಕುಲು ಒಂಜಿ ತುಳುತ ಲಿಪಿದ ಒಂಜಿ ಬೋರ್ಡ್ನು ಕುಡ್ಲದ ಮಹಾನಗರ ಪಾಲಿಕೆಗೆ ಎಂಕುಲು ಒಂಜಿ ಅಳವಡಿಸಿರುವುದಿಲ್ಲ. ಅವಿನ ಅಳವಡಿಕೆ ಮಲ್ಪುನ ಮುಖಾಂತರ ಈ ಒಂಜಿ ತುಳು ಭಾಷೆ ನಮ್ಮ ಕುಡ್ಲದ ಮಲ್ಲ ಪೇಂಟ್ ಹಿಡ್ದೆ ನೆತ್ತೊಂಜಿ ಅಭಿಯಾನ ಶುರು ಆವಡ್. ಮಾತೆರ್ಲ ಈ ಒಂಜಿ ಇಂಚಿನ ಅಭಿಯಾನ ಮಾತೆರ್ಲ ಅಕ್ಲ ಅಕ್ಲ ಇಲ್ಲದ ಬೋರ್ಡ್ ಆದಿಪ್ಪು, ಅಂಗಡಿದ ಬೋರ್ಡ್ ಆದಿಪ್ಪು, ಓ ಸಂಸ್ಥೆದ ಬೋರ್ಡ್ ಆದಿಪ್ಪು, ಅಕ್ಲ ಒಂಜಿ ತಿಳಿ ತುಳು ಲಿಪಿಡ್ ಅಕ್ಲ ಈ ಒಂಜಿ ಬೋರ್ಡ್ನ ಅಳವಡಿಕೆ ಮಲ್ಪುನ ಮುಖಾಂತರ ಎಂಕಲ ಐಕ್ ಒಂಜಿ ಇನ್ನಿದ ಈ ಒಂಜಿ ಕುಡ್ಲಾಗ ಪಾಲಿಕೆಗೆ ಒಂಜಿ ಬೋರ್ಡ್ ಮಲ್ಪುನ ಮುಖಾಂತರ ನೆಕ್ ಒಂಜಿ ಶುರು ಕೊರ್ತ ಚವಣ ಚಾಲನೆ ಕೊರ್ತ. ಖಂಡಿತ. ಖಂಡಿತ. ಕುಡೊಂಜಂಕ್ಲೆಗ್ ಬಾರಿ ಉಲ್ಲೇಖ ಮಲ್ಪುಡ ವಿಚಾರದ ಆದಪ್ಪಗೆನ್ನಗ ಬೇತೆ ಬೇತೆ ಕಡೆಟ್ ಕನ್ನಡ ಪರ ಹೋರಾಟಗಾರರು ಕನ್ನಡದನೇ ಬೋರ್ಡ್ ಪಾಡೋಡು ಪನ್ಪಿನ ಚಿತ್ತನ ಬರಿ ಮಲ್ಲ ಒಂಜಿ ಅಧಿಕಾರದ ದಾಹನ ಮೆರೆಯೊಂದುಲ್ಲೇರು. ಅಂಡ್ ಇರ್ನ ಕಲ್ಪನೆ ತುಳು ಭಾಷೆದ ಬೋರ್ಡ್ ಉಪ್ಪೋಡು ಬಂದು ನೆತ್ತ ಬಿರೋಡು ಪುನ ಚಿತ್ತನ ದಾದವು ವಿಷಯ. ಇತ್ತೆ ನಮ್ಮ ಮಾತೆರ್ಲ ಕರ್ನಾಟಕ ರಾಜ್ಯ ಪನ್ಪಿನ ನೆಟ್ಟುಳ್ಳ ಇತ್ತೆ the ಪಂಡ ಅದು ಒಂಜಿ ಸಮಯಡ್ ನಮ್ಮ ತುಳುನಾಡು ತುಳುನಾಡು ರಾಜ್ಯ ಇಬ್ಬಾಗ ಆತು. ನಮ್ಮ ಪಂಡ ಬಾರ್ಕೂರುಡ್ದು ಚಂದ್ರಗಿರಿ ಮುಟ ತುಳುನಾಡು ಪನೊಂದಿತ್ತೆರ್. ಆಂಡ ಪ್ರಾದೇಶಿಕವಾದ ನಮ್ಮ ರಾಜ್ಯನ ತುಂಡು ಮಲ್ಪುನಗ ನಮ್ಮ ಕೇರಳ ಒಂದು ಕಾಸರಗೋಡು ನಮ್ಮ ಕೇರಳಕ್ಕೆ ಪೋಂಡು. ನಮ್ಮ ತುಳುನಾಡು ಪನ್ಪಿನ ಉಡುಪಿ ಆದಿಪ್ಪು, ಕುಡ್ಲ ಆದಿಪ್ಪು, Barkur ಮಟ್ಟ ಅವು ನಮ್ಮ ಕರ್ನಾಟಕ ಸೇರ್ದು. ಅಪ್ಪಗನೆ ನಮ್ಮ ತುಳುನಾಡು ಮಲ್ತು ನನ್ನ ಈತ ಬುಡ್ತು ನಮಗೆ ಈತ ಪೊರ್ಮಾಟಲೆ ಜಂದು ದಾಲೆತ್ತಂದು. ಆಂಡ ಈ ಕಾಲಡ್ ನಮ್ಮ ರಾಜ್ಯ ಇತ್ತೆ ಕನ್ನಡ ರಾಜ್ಯ ಅದು ಸೇರ್ದ. ಅಂಚದಿಪ್ಪುನಗ ಐತ ಒಂಜಿ ದಾದ ಅಜ್ಪ ಶೇಕಡ ಕನ್ನಡ ಡೇ ಬರೆಯೋಡು ಪನ್ಪಿನ ಒಂಜಿ ನೀತಿ ಇಪ್ಪುನಾರ್ದು ನಮ್ಮ ಐಕ್ ಬದ್ಧರಾದ ಮಲ್ಪೋದು ಆವಡಿಪುಂಡು. ಅಂಚನೆ ನಮಕ್ ರಾಜ್ಯಗ್ ಇತ್ತೆ ತುಳು ಭಾಷೆಯಲ್ಲಿ ಅಧಿಕೃತವಾದ ಸೇರ್ಪಡೆ ಮಲ್ಪೊಡು ನಾವು ಪೊರ್ಮಾಟ ಮಲ್ತಂದಿಲ್ಲ. ತುಳು ಲಿಪಿಗ್ ರಾಜ್ಯ ಸರ್ಕಾರ ಐಕ್ ಒಂಜಿ ಅನುಮೋದನೆ ಕೊರ್ತುಂಡು. ತುಳು ಲಿಪಿ ಉಂಡು ಪಂದ್, ಆ ನೀತಿ ಉಂಡು ಪಂದ್ ಅನುಮೋದನೆ ಕೊರ್ತುಂಡು. ಆಂಡ ತುಳು ಲಿಪಿನ್ ನಮ್ಮ ಬುಳೆಪಾಡು ಒರಿಪಾಡು ಪನ್ಪಿನ ನಿಟ್ಟಿಡ್ ಇಂಚಿನ ಈ ಒಂಜಿ ಬೋರ್ಡ್ ಅಳಿಕೆ ಅಳವಡಿಕೆ ಆದಿಪ್ಪು, ತುಳು ಕಲ್ಪುನ ಆದಿತ್ತು. ನಮ್ಮ ಕುಡ್ಲಾಡ್ ಒಂಜಿ 20,000 ಜನ ತುಳು ಲಿಪಿನ ಕಲ್ತೊಂದುಲ್ಲೆರ್. ಆಲ್ರೆಡಿ ಕಲ್ತಾತುಂಡು. ಬೇತೆ ಬೇತೆ ಹೆಚ್ಚಿನ ಅಗ್ಲಿತ್ ಕಲ್ತೊಂದುಲ್ಲೆರ್. ಮಾತೆರೆಗ್ಲ ಐತ ಬಗ್ಗೆ ಆಸಕ್ತಿ ಬೈದು ಕಲ್ಪೊಡು ಪನ್ಪಿನ ಒಂಜಿ ನಿಟ್ಟಿಡ್. ಆಂಡ ಇಂಚಿನ ಒಂಜಿ ಬೋರ್ಡ್ ಅಳವಡಿಕೆ ಆದಿಪ್ಪೊಡು, ಆ ನಾಮಫಲಕ ಪಾಡುನ ಆದಿಪ್ಪೊಡು, ಒಂಜಿ ನಮ್ಮರ್ದೇ ಶುರು ಆಂಡ ಮಾತೆರೆಗ್ಲ ಒಂಜಿ ಪ್ರೋತ್ಸಾಹ ಆಪುಂಡು. ಮಾತೆರ್ಲ ಮಾತ ಸಂಘ ಸಂಸ್ಥೆಗಳ ಪಾಡ ಶುರು ಮಲ್ಪೆರ್. ಇತ್ತೆ ನಮ್ಮ ಕುಡ್ಲಾಡ್ ಹೆಚ್ಚಿನ ಮಲ್ಲ ಒಂಜಿ ಆ ಬಗ್ಗೆ ಓಲ ಅಭಿಯಾನ ಆತಿಜಿ. ಅಂಚ ಯಾನೊಂಜಿ ಮೇಯರ್ ಆದ್ ಎಂಕೊಂಜಿ ಅವಕಾಶ ಕುಡ್ಲದ ಮಹಾನಗರ ಪಾಲಿಕೆಗೆ ಪಾಡ್ಂಡ ನನ್ನ ಬಾಕಿದ ಇಲ್ಲಿಯ ಸ್ಥಳೀಯ ಆಡಳಿತ ಇಪ್ಪುಂಡು. ಒಂಜಿ ಪುರಸಭೆ ಆದಿಪ್ಪು, ನಗರಸಭೆ ಆದಿಪ್ಪು, ಪಂಚಾಯತ್ ಮಾತೆರ್ಲ ಒಂಜಿ ಶುರು ಮಲ್ಪೆರ್. ಅವೇನ್ ತೂದು ಮಾತ ಅಂಗಡಿದಾಕಲು ಶುರು ಮಲ್ಪೆರ್. ಇಂಚನೆ ಅವು ಇಡೀ ಕುಡ್ಲಾಗ ಪಸರಿಸದು ನಮ್ಮ ಮಾತೆರ್ಲ ಒಂಜಿ ಇತ್ತ ಮಲ್ಪುನ ಪೊರ್ಂಬಾಟ ಉಂಡು. ಐಕ್ ಪೂರ ಬೆಂಬಲ ತಿಕ್ಕುಂಡು ಎಂಕ್ ಪಿರವುಡ್ದು. ತುಳು ಭಾಷೆ ಎನ್ಮನೆ ಪರಿಚ್ಛೇದಕ್ಕೂ ಸೇರೋಡತ್ತನಾಡ ತುಳು ಭಾಷೆ ರಾಜ್ಯ ಭಾಷೆ ಆವಡು ಬಂದು ಮಸ್ತ್ ಜನ ರಾಜಕಾರಣಿಗಳು ಮೈಕ್ ಅಧಿಕನ ಪಾತ್ರ ನುಪ್ಪೇರು. ಆಂಡ ಕೇವಲ ಮೈಕಾಗ ಮಾತ್ರ ಸೀಮಿತವಾದ ಉಪ್ಪುಂಡು, ಆಶ್ವಾಸನೆ ಮಾತ್ರ ಬಾಯ್ದ ಪಾತ್ರೆಗೆ ಮಾತ್ರ ಸೀಮಿತವಾದ ಉಪ್ಪುಂಡು. ಆಂಡ ಮನೋಜನನ ಬಗ್ಗೆ ಎಂಕ್ ಬಾರಿ ಪೆರ್ಮೆದಾಯಪಕ್ಕೆ ಎನ್ನಗ ಒವ್ವೇ ರೀತಿಯ ಆಶ್ವಾಸನೆ ಕೊರಂದೆ ಅರ್ನ ಮೌನಡೆ ಅವಂಜಿ ಬೇಲೆನ್ ಮಲ್ತೊಂದುಲ್ಲೆರ್ತುಲೆ. ದಯಪನಾಗ ಮಂಗಳೂರು ಮಹಾನಗರ ಪಾಲಿಕೆ ಬಂದವು ಬಾರಿಯಾತು ವರ್ಷದ ಇತಿಹಾಸ ಉಚಿತನ ಪಾಲಿಕೆ. ಈತ್ ವರ್ಷಲ ಈತ್ ಜನ ಮೇಯರ್ನಗಳು ಬತ್ತೀರಿ. ಅಕುಲು ಆ ಪಕ್ಷ ಆದப்பு, ಈ ಪಕ್ಷ ಆದப்பு, ಎಂಗ್ಲು ಪಕ್ಷದ ಬಗ್ಗೆ ಪಾತ್ರ ನಿಜ. ಆಂಡ ಅಧಿಕಾರ ಒಪ್ಪುಂಡು ತೂಲೆ. ಆಂಡ ಅಧಿಕಾರನೇ ನಮ್ಮ ಸಮರ್ಥವಾದ ಆ ಒಂಜಿ ಉಪಯೋಗ ಮಂತ್ರನ ಮಾತ್ರ ಆ ಒಂಜಿ ಅಧಿಕಾರಗಳ ಅರ್ಥ ಬರ್ಪುಂಡು. ಅಂಚ ಅದು ಮನುಜನನ ಬಗ್ಗೆ ಎಂಕ್ಲೆಗ್ ರೋಷನ್ ಬಾರಿ ಆ ಮುರಣಿ ಕಾಲ್ ಮಂದು ಪಾತಿರಿ. ಇಂಚೆಂಚ ಒಂಜಿ ಅಭಿಯಾನ ಮಂತೊಂದುಲ್ಲೆರ್. ಮಂಗಳೂರು ಮಹಾನಗರ ಪಾಲಿಕೆಗೆ ಬಾರಿ ಮಲ್ಲ ಒಂಜಿ ಆ ತುಳು ಲಿಪಿಡ್ ಆ ಮಂಗಳೂರು ಮಹಾನಗರ ಪಾಲಿಕೆ ಬಂದು ಒಂಜಿ ಬರವುದ ಆ ಒಂಜಿ ಆ ಬೋರ್ಡ್ ದಾತುನ ಅಳವಡಿಕೆ ಮಂತೊಂದು ಬಂದು ದುಮ್ಮದ ಯೋಚನೆ ದಾದ ಬೇತೆ ದಾಲ ನಮ್ಮ ಐತ ಪುರಭವನ ಉಪ್ಪು ಅತ್ತನಾಡ. ಖಂಡಿತ ಖಂಡಿತ. ಮತ್ತೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೂಜಿ ಎಂಗ್ಲ ವಲಯ ಕಚೇರಿ ಉಂಡು. ಸುರತ್ಕಲ್ ಆದಿಪ್ಪು, ಕದ್ರಿ ಆದಿಪ್ಪು, ಬೊಕ್ಕ ಎಂಗ್ಲ ಕೇಂದ್ರ ಕಚೇರಿ. ಮತ್ತೆ ಕೇಂದ್ರ ಕಚೇರಿಗೆ ಎಂಕ್ಲ ದಿನಾಂಕ ನಿಗದಿ ಮಲ್ತದ ಸೋಮವಾರನೇ ಪಾಡೋದು ಅಂತ ಮಲ್ತದ. ಐಕ್ಲೈತ ನಮ್ಮ ತುಳು ಲಿಪಿ. ಅಂದೆ ನಮ್ಮ ಐತೆ ಓ ಲಾಲ್ಬಾಗದ ಕಚೇರಿಗೆ, ಬೊಕ್ಕ ಸುರತ್ಕಲ್ ಕಚೇರಿಗಳ ಪಾಡುವ, ಅಂಚಿನ ಕದ್ರಿ ಕಚೇರಿಗಳ ಪಾಡುವ. ಮೂಜಿ ಕಚೇರಿ ಪಾಡ್ದ ಬೊಕ್ಕ ಮಹಾನಗರ ಪಾಲಿಕೆದ ಅದಿ ಒಂದೆರಡು ಅದಿನಾಡು ಇಪ್ಪುನಂಚಿನ ಈ ಟೌನ್ ಹಾಲ್ ಆದಿಪ್ಪು, ಓ ಕುದ್ಮ ರಂಗರಾವ್ ಪುರಭವನ, ಅಂಚಿನ ಅಂಬೇಡ್ಕರ್ ಭವನ, ಐಕ್ಲ ಹಿಂಗ ತುಳುತ ಬೋರ್ಡ್ ಮಲ್ತೊಂದುಲ್ಲ. ಮತ್ತೆ ನಾನು ದುಂಬುಗ್ಲ ಸರ್ಕಾರದ ಪಾಲಿಕೆದ ವ್ಯಾಪ್ತಿಯ ಉಪುರ ಇಂದುಂಡು ಓ ಬಿಲ್ಡಿಂಗ್ಸ್ ಮಾತ ಐಕ್ ಮಾತ ತುಳು ಲಿಪಿನ ಜೋಡಣೆ ಮಲ್ತು ಮಲ್ತೊಂದು ಪೋಪ. ಈಗ ಕುಡಲ ಬಾರಿ ಖುಷಿದಾಯ ಬಂದಾಗ ವಿಧಾನಸಭೆ ಎಂಕುಲು ತುಳು ಭಾಷೆನ ಕೇಂದ್ರ ನಿಜ್ಜಾನ್. ಆಡ ಇತ್ತಿತ್ತೆ ನಮ್ಮ ಸಭಾಪತಿ ಇಲ್ಲ ನಮ್ಮ ತುಳುನಾಡ್ದ ಆಯರ್ನ ಆಯರ್ನೇರ್ದ ಹತ್ರ ಶ್ರೀಯುತ ಯು ಟಿ ಖಾದರ್ಲ ಇತ್ತೆ ವಿಧಾನಸಭೆ ಆ ತುಳು ಪಾತಿರೊಂದುಲ್ಲೆರ್. ಐಕ್ ನಮ್ಮ ಶಾಸಕರ ಚಿತ್ರನ ಶ್ರೀಯುತ ಅಶೋಕ್ ರೈ ಆ ಪುತ್ತೂರು ಅದು ಅತ್ತಂಡ ವೇದವ್ಯಾಸ ಕಾಮತ್ ಅದುಪ್ಪು ಮೊಕ್ಕಳು ಮಾತೆರ್ಲ ಒಂಜಿ ತುಳು ಭಾಷೆನ ವಿಧಾನಸಭೆಡ್ಲ ಪಾತಿರೊಂದುಲ್ಲೆರ್. ಅಂಚಾದ್ ಎಂಕ್ಲೆಗ್ಲ ಬಾರಿ ಮಲ್ಲ ಆಸೆ. ಕೇವಲ ಈ ಪಾತೆರ ಆಶ್ವಾಸನೆ ಆದ್ ಒರಿ ಅಂದೆ ತುಳು ಭಾಷೆಗೆ ಒಂಜಿ ಮಾನಾದಿಗೆ ತಿಕ್ಕೊಡು ಬಂದಿಸ್ತೇನೆ ನಿಟ್ಟಿಡೆ ಮೇರೆಂಚಾರ್ನ ಆ ಒಂಜಿ ಅಧಿಕಾರಡೆ ಇದನ್ನ ಮಾತ ಮಂತೊಂದುಲ್ಲೆರ್ ತೂಲೆ. ಅಂಚನೆ ಶಾಸಕರ ಒಡತ್ತನಾಡ ನಮ್ಮ ಆ ಒಂಜಾತ್ ಆ ರಾಜಕೀಯದ ಅಧಿಕಾರನ ಪತ್ತೊಂದೈನ ಚಿತ್ತನ ನಮ್ಮ ತುಳು ನಾಡದಕ್ಕಲು ಇಂಚಿತ್ತನ ಮನಸ್ಸು ಮಂತನಾಂಡ ಖಂಡಿತ ಹೋದ್ರೆ ತುಳು ಭಾಷೆ ರಾಜ್ಯ ಭಾಷೆ ಆಪುನು. ಖಂಡಿತ. ಮನುಜನ. ಖಂಡಿತ. ನಮ್ಮ ಮಾತೆಲ್ಲ ತುಳುವೆರ್ ಒಟ್ಟಿಗೆ ಸೇರಿದು ಇಂಚಿನ ಒಂಜಿ ಅಭಿಯಾನ ಅಜ್ಜಿನ ಪೊರ್ಮಾಟ ಮೀನ್ ಕೈ ಪಾಡಿಂಡ ಆಯ್ನಾತ್ ಬೇಗ ತುಳು ರಾಜ್ಯ ಉದಯ ಆಪುಂಡು. ಅವೇ ಯಾನ್ ಎಕಡಾತಿ ಬಂದಿತ್ತಲಕನೆ ಮನೋಜನ್ನಾಗ ತಿಗಿದಿನ ಒಂಚೂರು ಒಂಜಿ ಚೂರು ತಿಂಗೊಳ್ದ ಅಧಿಕಾರ ಮಾತ್ರ. 4 ತಿಂಗಳು ಖಾಲಿ. 4 ತಿಂಗೊಳ್ಡು, 4 ತಿಂಗೊಳ್ಡು ಈತ ಮಾತ ಒಂಜಿ ಕುಡ್ಲಾಡ್ ಬದಲಾವಣೆ ಮಲ್ತೊಂದುಲ್ಲೆರ್ ಪಂದಾಂಡ ನೆರ್ದುಂಬದಕುಲು ದಾಯ ಮಂದಿಜೆರ್ ಮನೋಜನ್ನ? ಗೊತ್ತು ಜವನ ಮಾತ ಪಂಡಿರ ಇಚ್ಛಾಶಕ್ತಿ ಬೋರ್ಡು ಒಯ್ಕಿಲ್ಲ ಮಲ್ಪ ಪನ್ಪುನ ಒಂಜಿ ಇಚ್ಛಾಶಕ್ತಿ ಇತ್ತನ ಮಾತ್ರ ಆಪುಂಡು. ದಾಯೆ ಎಂಕಲ್ ಮೇಯರಾದ ಒಂದೇನು ಅವಕಾಶ ಉಪಯೋಗ ಮಲ್ತಿನ ಮಾತ್ರ. ಆಂಡ ಎಂಕಲ್ ಆಲೋಚನೆ ದುಂಬೆ ಇತ್ತನು. ಎಂಕ್ ಶಾಲಾ ದಿನತ ಕಾಲೇಜ್ ಪಾ ಟೈಮ್ ಎಂಕಲ್ ಈಗ ತುಳುತ ಬಗ್ಗೆ ಅಭಿಯಾನ ಇತ್ತುಂಡು. ಐತ ಬಗ್ಗೆ ಒಂಜಿ ಅಭಿಮಾನ ಇತ್ತು. ಎಂಕಲ್ನ ಊರು, ಎಂಕಲ್ನ ಕುಡ್ಲ, ಎಂಕಲ್ನ ತುಳುನಾಡು ಪನ್ಪಿನ ಅವು ಇತ್ತೆ ಒಂಜಿ ಅವಕಾಶ ಸಿಕ್ಕಿದೆ, ಅವೇನು ಉಪಯೋಗ ಮಲ್ತೇನೆ ಅತ್ತೆ ಪಕ್ಕದಲ್ಲ. ಪವರ್ ಉಪ್ಪುಂಡು. ಪವರ್ ಇಪ್ಪುಂಡು. ಆಂಡ ಅವೇನು ಉಪಯೋಗ ಉಪಯೋಗ ಮಲ್ಪ ಇಚ್ಛಾಶಕ್ತಿ ಬೋರ್ಡು ಅವು ನಮಗೆ ಮಲ್ಪುವೆ ಪನ್ಪಿನ ಒಂಜಿ ನಮ್ಮ ಏನು ಮಲ್ತೆ ಅತ್ತೆ. ಖಂಡಿತಪ್ಪ. ಅಂಚಾದೊಂದು ಮನೋಜನ್ನನ ತುಳು ಭಾಷೆದ ಬಿದ್ದು ಇಪ್ಪುನ ಚಿತ್ತನ ಮೋಕೆ ನಮ್ಮ ಅವ ಬೋರ್ಡ್ ಮಾತ ದಾದ ಅವನೊಂದು ತುಲೆ ಅವೆಲ್ಲ ನಮ್ಮ ತುಯರ ಬುಲ್ಲ ನಮ್ಮ ಅಡೆಲ್ಲ ಪೋದು ಬರ್ಕೋರೆ. ನನ್ನರ್ದು ಬೊಕ್ಕ ಮಂಗಳೂರು ಮಹಾನಗರ ಪಾಲಿಕೆ ನಮ್ಮ ಇತ್ತನೇಟ ಕನ್ನಡ ಭಾಷೆ ಅತ್ತನಾಂಡ ಒಂಜಿ ಇಂಗ್ಲಿಷ್ ಭಾಷೆ ನಮ್ಮ ತೂವೊಂದಿತ್ತ. ಆಂಡ ನನ್ನ ನಮ್ಮ ತುಳು ಭಾಷೆದ ಲಿಪಿ ಮಲ್ಲಡು ಮಿತ್ತುಡು ಪುನಃ ಐತೊಟ್ಟಿಗೆ ಇಂಗ್ಲಿಷ್ ಭಾಷೆದ ಆ ಒಂಜಿ ಆ ಬರವುದಾದನ್ನು ತಿರ್ತುಡುಪ್ಪು ಅದೇ ಮನೋಜನ. ಅಂದು ಖಂಡಿತವಾದಿಲ್ಲ. ನಮ್ಮ ತುಳು ಲಿಪಿನ ಈ ಒಂಜಿ ನಾಮಫಲಕ ಪಂಡ ಬೋರ್ಡುಗು ನಮ್ಮ ಏಪ ಬಳಕೆ ಮಲ್ಪಡ ಸ್ಥಳ ಸ್ಥಳ ಸ್ಥಳೀಯ ಆಡಿದ ಪಂಡ ಈ ಲೋಕಲ್ ಬಾಡೀಸ್ ಪಂಡ ಈ ಕುಡ್ಲ ಪೇಂಟ್ ಹಿಡ್ದು ಪಂಡ ಮಹಾನಗರ ಪಾಲಿಕೆ ಹಿಡ್ದು ಶುರು ನೇರ್ದೇ ಚಾಲನೆ ತಿಕ್ಕೊಂಡು ಎಂಗ್ಲ ಆಸೆ ಎತ್ತುಂಡು. ಖಂಡಿತವಾದ್ಲ ಈಡೇರ್ದುಂಡು. ನನ್ನ ಕುಡ್ಲದ ಊ ಪಾಲಿಕೆ ಉಂಡುದಲೆ ಎಂಗ್ಲ ತುಳುನಾಡದ ಮಲ್ಲ ಪೇಂಟೆ ಕುಡ್ಲರ್ದೇ ಒಂದು ಚಾಲನೆ ಆಪುಂಡು ಎಲ್ಲ ಒಂಜಿ ಬೊಕ್ಕ. ಅವನ ಲಕ್ಷಾಂತರ ಜನಕ್ಕಳು ಬರ್ಪೇರು. ಬರ್ಪೇರು ಬರ್ಪೇರು, ಲಕ್ಷಾಂತರ ಜನಕ್ಲ ಕುಡ್ಲದ ಕಚೇರಿಗೆಲ್ಲ ಭೇಟಿ ಕೊರ್ಪೇರು. ಇನ್ನು ಅವೇ ರೋಡ್ ಪೋಪೇರು ಅಕ್ಲು ಮಾತ ಪಿದೆಯೂರ್ದಕ್ಲು ಬರ್ಪೇರು. ಒವೇ ಒಂಜಿ ಮಹಾನಗರ ಪಾಲಿಕೆ ಇರ್ತಲ್ಲ ಕನ್ನಡ ಬೊಕ್ಕ ಇಂಗ್ಲೀಷ್ ಇಪ್ಪು. ನಾನು ನಮ್ಮ ಇಟ್ಟು ಒಂಜಿ ತುಳು ಪನ್ಪಿನ ಒಂಜಿ ಲಿಪಿ ಬತ್ತನ ನಮಕ್ ಮಸ್ತ್ ಪೆರ್ಮೆ, ನಮಕ್ ಆಸೆ. ಕೆಲವರಿಗೆ ತುಳು ಲಿಪಿ ಉಂಡುಂದೇ ಬಂದು ಗೊತ್ತು. ಗೊತ್ತುಜಿ ಗೊತ್ತುಜಿ. ಇದೆಲ್ಲ ತುವಿನ ತೂಪೆ ಯಾವ್ದಾದ ಅಂದು ಗೊತ್ತಿಜಂದಿನಿ. ಅವು ತುಳು ಪನ್ಪಿನ ತುಳು ಪನ್ಪಿನ ಒಂಜಿ ಸ್ಕ್ರಿಪ್ಟ್ ಸ್ಕ್ರಿಪ್ಟ್ ಪನ್ಪ ಲಿಪಿ ಉಂಡು ಪನ್ಪಿನ ಅರೆಗ್ಲ ಅಕ್ಲೆಲ ಗೊತ್ತಾಪುಂಡು. ಐತ ಬಗ್ಗೆ ಆಸಕ್ತಿ ಬಿಟ್ಟು ಎಂಕ್ಲ ಒಂಜಿ ಕಲ್ಪೊಡು ಮಾರೆ ಬರೆಯರ ಅಂದ್. ಖಂಡಿತ ಹೌದಲ್ಲಪ್ಪ. ಅಂಚ. ದೇವನಾಗ ಇತ್ತೆ ನಾವು ತೂವೊಂದುಲ್ಲ ಕೆಲವು ಅಂಗಡಿದ ಬೋರ್ಡ್ ಅದು ಪೋತನ ಕೆಲವು ಇನ್ವಿಟೇಷನ್ ಎಲ್ಲ ತುಳು ಲಿಪಿಡ್ ಬರ್ ಬರ್. ಬರೆಯೊಂದುಲ್ಲೇರು, ಗಾಡಿದ ಪಿರೋಡ್ಲ ತುಳು ಲಿಪಿಡ್ ಬರೆಯೊಂದುಲ್ಲೇರು. ಇಂಚಿತ್ತಿನ ಮಾತ ಒಂಚೂರು ಡೆವಲಪ್ ಆವೊಂದು ಪೋಂಡ ತುಳು ಭಾಷೆಗೆ ಬಾರಿ ಮಲ್ಲ ಮಾನಾದಿಗೆ ಆಯ್ನಾತು ಬೇಗ ತಿಕ್ಕೊಂಡು ಬಂದು ಭರವಸೆ ಒಟ್ಟಿಗೆ. ಒಂದೊಂದು ಬೋರ್ಡ್ದ ವಿಶೇಷತೆ ದಾದ ಬಗ್ಗೆ ಏನಕ ಇತ್ತೆ ಬೈಯಾಗ್ಲ ನಂಗೆ ಫೋಕಸ್ ಆಪುಂಡು. ಅಂದು ಪಗೆಲ್ಡಿರೆಗ್ ತೋಜುನು ಲೆಟರ್ಸ್ ಮಾತ ಆಯ್ತಾ ನಮ್ಮದು ಅಕ್ಷರ ಪೂರ. ರಾತ್ರಿಗೆಲ್ಲ ತೋಜು ಪಂಡ ಈಗ L E lights ಪಾಡ್ದ. ಈ ರಾತ್ರಿಗೆ ಫುಲ್ಲು ಇರೆಗ ಒಂಜಿ ದೆತ್ತು ತೋಜುನು ಮಾತ್ರೆಗ್ಲ ತೂಪಿನಕ್ಲೆಗ್ ಒಂಜಿ ಲೈಟ್ ಪಾಡ್ನ ಬ್ರೈಟ್ ತೋಜುನು. ಅದು ತೋಜುನು L E D light ಪೂರ. ಹ್ಮ್ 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 ಮಿತ್ತು ಮಿತ್ತು ಬರಿತೀನಿ. ನೆತ್ತ ಮಿತ್ತಗ್ ಬೇತನೆ ಬೋರ್ಡ್ ಉಂಟು, ಕನ್ನಡದ ಬೋರ್ಡ್ ಉಂಟು. ಇಂಗ್ಲೀಷ್ ನೆಟ್ ತುಳುಟು ಒಟ್ಟಿಗೆ ಉಂಟು, ಒಂಜೇ ಬೋರ್ಡ್ ಉಂಟು. ಮನೋಜನ, ನಂಗೆ ಲಾಸ್ಟ್ ಟೈಮ್ ಉಡುಪಿಡ ಅದು ಪತ್ತು ನಾನು ಬೇತೆ ಬೇತೆ ಕಡೆ ಇಟ್ಟು ಆ ಕನ್ನಡ ಪರ ಸಂಘಟನೆದ ಕುಲ ಒಂಜಿ ಕನ್ನಡ ಬೋರ್ಡ್ ಇಜ್ಜಂದಿನೈಕ್ ಅತ್ತ ನಾಂಡ ತುಳು ಭಾಷೆದ ಲಿಪಿ ಪಾಡ್ನೈಕ್ಲ ಇಂಚ ಅದು ಗಲಾಟೆ ಬರ ಮಂತ ನಿಂತೇರು. ಅಂಚಿನಕ್ಲೆ ನಮ್ಮ ಉತ್ತರದ ಕೊರ್ಪಿನಿ ನಮ್ಮ ತುಳುವಿರಾದು. ಅಂಚಿನಕ್ಲೆಗ್ ನಮ್ಮ ಬೇತೆ ಭಾಷೆಗೆ ಕೊರ್ರ ಆಪುಜಿ. ನಮ್ಮ ಈ ಲಿಪಿನ ಪಾಡ್ನ ಮುಖಾಂತರ ಅಕ್ಲೆಗ್ ಉತ್ತರ ಕೊರೊಲಿ. ದಾಯೆ ಪಂಡ ನಮ್ಮ ಕನ್ನಡನೆಲ್ಲ ಬೊರ್ಚಿ ಪನ್ಪುಜ. ಕನ್ನಡ ನಮ್ಮ ವ್ಯಾವಹಾರಿಕ ಭಾಷೆ ಆದಿಪ್ಪು, ನಮ್ಮ ಕಲಿಕಾ ಭಾಷೆ ಅದು ನಮ್ಮ ದೆತ್ತೊಂದವೇನು. ಆಂಡ ನಮ್ಮ ಅಪ್ಪೆ ಭಾಷೆ, ನಮ್ಮ ಇಲ್ಲದ ಭಾಷೆ ನಮ್ಮ ತುಳು. ನಮ್ಮ ಏಪೈತೆ ನಮ್ಮ ಭಾವನೆ ಇಪ್ಪು ನಮ್ಮ ತುಳುಟು. ಕನ್ನಡ ಆದಿಪ್ಪು, ನಮ್ಮ ಇಂಗ್ಲೀಷ್ ಆದಿಪ್ಪು, ಹಿಂದಿ ಪಾತಿರುವ. ಆಂಡ ನಮ್ಮ ಭಾವನೆ ಇಪ್ಪು ನಮ್ಮ ತುಳುಟು ಏಪಲ. ಅಂಚಾದ ನಮ್ಮ ತುಳುಕೆ ನಮ್ಮ ಫಸ್ಟ್ದ ಪ್ರಿಫರೆನ್ಸ್ ಕೊರ್ಪ. ದೇವನಗರ ಕರಿಣ ಸರ್ತಿ ನಮ್ಮ ಉಡುಪಿದ ದೇವಸ್ಥಾನ ಆ ತುಳು ಲಿಪಿದ ಬೋರ್ಡ್ ಪಾಡ್ನ ಒಂಜಾತು ಚರ್ಚೆ ಅವನಿತ್ತನು. ಆ ಕನ್ನಡ ಮಿತ್ ಬರೋಡು ಅತನ ತುಳು ತಿರ್ತು ಬರೋಡು ಬಂದು ಐಕಲ ಒಂಜಾತ ನಾವು ತುಳು ಪರ ಸಂಘಟನೆ ಪೋದು ಅಲ್ತ ಸ್ವಾಮೀಜಿನ ಕುಲ ಆತ ಸಪೋರ್ಟ್ ಮಂತಿನ ಇತ್ತೆ ತುಳು ಭಾಷೆದ ಒಂಜಿ ಫಲಕದ ನಾವು ಮಿತ್ತುಂಡು, ಕನ್ನಡ ಭಾಷೆ ಚೂರು ತಿರ್ತುಂಡು. ಮನುಷ್ಯನ ಪಣ್ಲಕ ನಮ್ಮ ವ್ಯಾವಹಾರಿಕ ಭಾಷೆ ಅದು ನಮ್ಮ ಕನ್ನಡ ಖಂಡಿತವಾದ ನಂಗೆ ಬೋಡು. ಅಂಡ್ ನಮ್ಮ ಅಪ್ಪೆ ಭಾಷೆ ಬಂದು ಮಿಚ್ಚುತ್ತಾನೆ ಮೋಕೆದಾದೊಂದು ತುಳು ತುಳು ಭಾಷೆಲ. ಆ ದಯಪನ ಕನ್ನಡ ದುಂಬು ವೈದಿನ ತುಳು ಭಾಷೆ ನಮ್ಮ ಉಲ್ಲೇಖ ತುಯರೆ ಪೋಂಡ. ಅಂದ್ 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 ನಮ್ಮ ಮಸ್ತ್ ಇತಿಹಾಸ ಉಂಟು, ಮಸ್ತ್ ವರ್ಷ. ಮಸ್ತ್ ವರ್ಷದ ಇತಿಹಾಸ ಉಂಡು. ಅಥವಾ ಒಟ್ಟಿಗೆ ಆ ಲಿಪಿ ಉಂಡು ಮಾತಲ ಒಂಜಿ ಡಾಕ್ಯುಮೆಂಟ್ ಬಂದು ಕಲೆಕ್ಟ್ ಮಂತೊಂದುಲ್ಲೇರು. ಅಂಚಾದೆ ಈ ತುಳು ಭಾಷೆಗಳು ಆಯ್ನದು ಬೇಗ ಮಾನದಿಗೆ ತಿಕ್ಕೋಡು ಬಂದು ಬಾರಿ ಮಲ್ಲ ಆಸೆ ಮಾತ ತುಳುವೇರ್ನ. ನಂಗೆ ಕರ್ನಾಟಕ ರಾಜ್ಯದ ನಂಗೆ ಬೇತೆ ಬೇತೆ ಕಡೆಗೆ ಪೋನಾಗ ಅತ್ತ ನಾಡು ಇಡೀ ಊರೋಡೊರ್ಮೆ ಅಲ್ಪ ಕನ್ನಡದ ನಾಮಫಲಕ ಬರೋ ತಗೊಂಡುಪ್ಪ. ಬೇತೆ ಬೇತೆ ಹೋರಾಟಗಾರರು ಐಕ್ ಮಸ್ತ್ ಜನ ಐಕ್ ಬೆಂಬಲ ಕೊರ್ಪೇರು ನಮ್ಮ ಕನ್ನಡ ಪರ ಸಂಘಟನೆದ ಪೂರ. ಆಂಡ ನಮ್ಮ ತುಳುನಾಡು ಬಂಡಿಬೇಕು ನಮ್ಮ ತುಳು ಭಾಷೆದ ಒಂಜಿ ಲಿಪಿಲ ಅತ್ತನಾಡು ತುಳು ಭಾಷೆದ ನಾಮಫಲಕ ಉಪ್ಪಡು ಒಂದು ಚಿತ್ರ ಬಾರಿ ಮಲ್ಲ ಆಸೆ ಮತ್ತ ತುಳುವೇರ್ನ. ಆಂಡ ಐಕಲ ಕೆಲವರು ವಿರೋಧ ಮಂತು ಇತ್ತೇರು. ಆಂಡ ನಮ್ಮ ನೂತನ ಮೇಯರ್ ದೇತೊಂಡ ಚಿತ್ರ ತೀರ್ಮಾನದಾದುಂಡು. ನಮ್ಮ ಮನೋಜ್ ಕುಮಾರ್ ಕೋಡಿಕಲ್ ಮಂಗಳೂರು ಮಹಾನಗರ ಪಾಲಿಕೆಗೆ ಬಾರಿ ಮಲ್ಲ ಮಟ್ಟದ ಆ ತುಳು ಲಿಪಿನ ಒಂಜಿ ಕೋಡೆತಾದ ದಿನಕ್ಕೆ ನಮಕ್ ಆ ತಶ್ಪದಿತ್ತೇರು ಪಂಡ ಪಾಡ್ದಿತ್ತೇರು. ಅಂಚ ಅದು ಐತ ಪಿರವುಡು ಆ ಮಸ್ತ್ ಜನ ತುಳುವೇರ್ಲ ಬೆಂತೇರು. ಐಟ್ ಒರಿ ಪೆರ್ಮೆದ ತುಳುವೆವು ರೋಷನನ್ನೇ. ರೋಷನನ್ನ ಇಂಕ್ಲೆಗೆ ಇತ್ತದ ದಿನ ಭಾರಿ ಖುಷಿ. ದೇವನಗ ಆ ಮಂಗಳೂರು ಮಹಾನಗರ ಪಾಲಿಕೆದ ಆ ಒಂಜಿ ರೋಡುಡು ಸಾವಿರ ಸಾವಿರ ಜನ ಮುಂದೆ ದಿನನಿತ್ಯ ಪೋಪುಂಡು. ಅಂಡ್ ಅಲ್ಪಂಜಿ ತುಳು ಲಿಪಿ ತೂನಗನೆ ಭಾರಿ ಖುಷಿ ಒಂದು ನಿತ್ಯ. ಈ ಪೊರ್ತುಡು ಮೇಯರ್ಗೆ ಎಂಚ ಅಭಿನಂದನೆ ಸಂದೇಹ ಮನ್ಪೊಲಿ. ನಿಜವಾದ ಸರ್ವ ತುಳುವೇರ್ನ ಕನ ಒಂದು. ದಯಪನ್ನಗ ಇನಿ ರಾಜ್ಯ ಭಾಷೆ ಆವಡು ಪನ್ಪಿನ ಮಾತಿರ್ನಲ್ಲ ದಾದಾತನ ಬಣ್ಣ ನಮ್ಮ ಊರುಡು ಸುಮಾರು ಒಂಜಿ ಅಚ್ಪ ವರ್ಷದಿಂಚಿ ಒಂದೊಂಜಿ ಮಲ್ಲ ಹೋರಾಟ. ಎಂಚ ಹೋರಾಟ ಬಣ್ಣ ಖಾಲಿ ಉಲಾಯ್ಡೆ ಹೋರಾಟ ಒಂದು ಎನ್ಮನೆ ಪರಿಚಯದಾಗ ಸೇರೋಡು ಪಂಡು. ನಿಜವಾದ ಎಂಚ ಪಂಡ ಒಂಜಿ ಬಾಲೆಗೆ ಸುರು ಪುದರ್ದಿಯೋಡು ಬೊಕ್ಕ ಶಾಲೆಗೆ ಸೇರೋಡು. ನಮ್ಮ ಕುಲ್ ದಾದ ಬಂದ ನಿಂತಿರೋ ಶಾಲೆಗೆ ಸೇರವನ್ನೇ ಪಾತಿರೋ ನಿಂತಿರು. ಐಕೊಂಜಿ ಪುದರ್ ದೀವೋಡು, ಐಕೊಂಜಿ ನೆಲ್ಲದಿ ಮನ್ಪೋಡು, ಅವನ್ನ ಏರ್ಲ ಮಂತೊಂದಿತ್ತು. ಎಂಗ್ಲಿಗ್ ಹೋರಾಟದ ಎಂಕುಲು ಒಂಜಿ ಎನ್ಮ ವರ್ಷದಿಂಚಿ ಕರಿನ ಎನ್ಮ ವರ್ಷದ ಟ್ವಿಟರ್ ಅಭಿಯಾನ ಮತ ಮನ್ಪುನಾಗ ಎಂಗ್ಲಿಗ್ ಒಂಜಿ ತೋಜಿದ್ ಮತ್ತೊಂದು ರಾಜ್ಯ ಭಾಷೆ ಆಂಡ ಎನ್ಮನೆ ಪರಿಚಯದಾಗ ಸೇರೋದು ಸುಲಭ ಆಪುಂಡು. ಅಂಚಾದ ರಾಜ್ಯ ಭಾಷೆದ ಹೋರಾಟ ಮನ್ಪುಡಂಡ ಐಕೊಂಚ ದಾಖಲೆ ಎಲ್ಬೋಡು. ನಮ್ಮ ತುಳು ಲಿಪಿನ ಅಲ್ಪ ಅಲ್ಪ ಬಳಕೆ ಮಂತುಪುಡು. ನಮ್ಮ ತುಳುವೇರು ಎಂಚ ಪಂಡ ತುಳು ಲಿಪಿ ಪಾಡಿ ಕೂಡ್ಲಿಕ್ಕೆ ಏನು ದಾದ ಮಾರೆ ಮಳಿಯಾಳಿಯ ಅದು. ನಮ್ಮಕ್ಲೆಗ್ ಐತ ಅನುಭವಲ ಇಜ್ಜಿ, ಅವು ತುಳು ಲಿಪಿ ಪನ್ಪಿನ ಗೊತ್ತುಲ ಇಜ್ಜಿ. ದಯಪಂಡ ನಮ್ಮ ಬಳಕೆ ಮಂದಜ ನಮಗೆ ಶಿಕ್ಷಣ ಅವು ಬೈದಿಜ್ಜಿ, ಅವು ಮಲ್ ಬಾರಿ ಮಲ್ಲ ಎಂಕ್ಲೆಗ್ ಹಿನ್ನಡೆ ಆಂಡ್. ಅಂಚಾದ ಪುನಗ ತುಳು ಲಿಪಿನ ಆಯ್ನಾತ್ ಪ್ರಚಾರ ಕನ್ನಡು. ಅಂಚಾದ ಒಂಜಾತ ಸಂಘಟನೆಲು ಇನ್ನು ಜೈ ತುಳುನಾಡು ಸಂಘಟನೆ ಆದಪ್ಪಡು ಇನ್ನಿತರ ಕೆಲವು ಸಂಘಟನೆಲು ಮಸ್ತ್ ಜೋಕ್ಲಿಗೆ ಉಚಿತವಾದ ತುಳುವಿನ ಕಲ್ಪಾರ ಶುರು ಮಂತೆ. ತುಳು ಲಿಪಿನ ಶಾಲೆ ಇಡ್ಬೋದು, ಅಕುಲೆ ಸ್ವಂತವಾದ ಖರ್ಚು ಮಂತದ್ದು. ಇತ್ತೆ ಎಂಕುಲ ಸುಮಾರು ಶಾಲೆಯಲ್ಲಿ ಟೀಚಿಂಗ್ ಮಂತದ್ದು, ಜೋಕ್ಲಿ ತುಳು ಲಿಪಿ ಕಲ್ಪಾರ ಶುರು ಮಂತ. ಅಂಚಾದ ಶಿಕ್ಷಣ ಅವು ಬತ್ತನು ಒಂದು ಹೂವೇ ಸರ್ಕಾರಿ ಪ್ರಾಯೋಜಿತ ಆತು. ಮಾತ ರಿಕ್ಷಾಡ ಬೆನ್ಪಿನ ಜವಣೀರು, ಅಂಗಡಿ ಗೂಡಂಗಡಿ ಬೆನ್ಪಿನ ಜವಣೀರು, hotel cleaning the ಬೇಲ ಮನ್ಪಿನ ಜವಣೀರು ಮಾತ ಸೇರಿದ ಒಂದು ಸಂಘಟನೆ ಇಡ ಆದ ತುಳು ಲಿಪಿನ ಕಲ್ಪವನ ಪ್ರಾರಂಭ ಅಂತ. ಸರ್ಕಾರದ ಹೂವೇ ರೀತಿದ ಸವಲತ್ತನೆ ಕಿಜ್ಜಿ ತುಳುವೇರು ಸ್ವಾಭಿಮಾನಿಲು ಪನ್ಪಿನಕ್ಕೆ ಒಂದೊಂಜಿ ಬಾರಿ ಮಲ್ಲ ನಿದರ್ಶನ. ದಾಯಪನ್ನಾಗ ತುಳು ಲಿಪಿನ ಶಿಕ್ಷಣ ಶುರು ಮಂತ. ಎಂಕುಲು ಒವ್ವೇ ರೀತಿದ ಗಲಾಟೆ ಮಂತಜ್ಜ, ಎರಡಲ ಪಾಡ್ಲೆ ಬೋರ್ಡ್ ಪಾಡ್ಲೆ ಪನ್ಪಿನ ದಾಲೆಜ್ಜೆ. ವೈಯಕ್ತಿಕ ನೆಲಟೆ ಎಂಕುಲು ಸಾಮಾಜಿಕ ಜಾಲತಾಣಡ್ ಬೋರ್ಡ್ ಪಾಡ್ನಕ್ಲೆ ಅಭಿನಂದನೆ ಮನ್ಪರ ಶುರು ಮಂತ. ಉಂದು ದಾದಾಂಡ ಪಂಡ ಟ್ರೆಂಡ್ ಅವರ ಶುರು ಬಂಡು ಪ್ರತಿ ವರಿಯಲ್ಲ ಬೋರ್ಡ್ ಪಾಡ ಶುರು ಮಂತೇರು. ಆಂಡ ಎಂಕ್ಲೆಗ್ ಒಂಜಿ ಆಡಳಿತ ಕಚೇರಿ ಪಾಡೋಡು ಪನ್ಪಿನ ಬಾರಿ ಮಲ್ಲ ಇತ್ತಂಡು ಕನ ಇತ್ತೇನೆ ಎಂಕ್ಲೆಗ್ ಒಂಜಿ. ಅವೇನು ಬತ್ತಿನ ಎಮ್.ಎಲ್.ಎ ನಕ್ಲೆಗ್ ಮನವಿ ಮಂತ, ಮಸ್ತ ಸಂಘಟನೆ ಸೇರಿದ ಮನವಿ ಮಂತ. ಎಮ್.ಎಲ್.ಎ ನಕುಲು ಪನ್ಪಿಂದ ಅವು ಮೇಯರ್ ನಕಲು ಮನ್ಪೋಡು ಅಂತಿಂದ. ಮೇಯರ್ ನಕ್ಲಿ ಪ್ರೆಷರ್ ಪಾಡ್ಲೆ ಪಂಡ ಆ ಪಾಡುವ ಪಾತಿರೋ ಪಾತಿರೋ ಅಂದೇ ಅವನಿತ್ತನು. ಎಂಗ್ಲೆಗ್ ಮೇಯರ್ ಏಪ ಲಾಸ್ಟ್ the ರಡ್ಡು ಮೂಜಿ ಮೇಯರ್ ನಕ್ಲೆಗ್ ಎಂಗ್ಲು ಮಸ್ತ್ ಪ್ರೆಷರ್ ಪಾಡಿಯ ಕೌನ್ಸಿಲ್ ಕನಪ್ಪ ಮಾತ ಪಂಡೇರು. ಮನ್ಪೋ ಮನ್ಪೋ ಆಪುಂಡು ಆಪುಂಡು ಬಂದಿತ್ತನು. ಅಂಡ ಮೇಯರ್ ಅಗಲು ಬದಲಾವಣೆ ಅನ್ನಾಗ ಒಂದು ಆಯ್ಜಿ. ಅಂಚ ಅದು ಮೇಯರ್ ಮನೋಜ್ ಕುಮಾರ್ ಬಂದಾಗ ಎಂಗ್ಲಿ ಒಂಜಿ ದೇಪಂಡ ಅರಿಗೆ ತುಳುತ ಬಗ್ಗೆ ಬಾರಿ ತುಡಿತ ಉಂಡು ಅರಿಗೆ. ದೇಪಂಡ ತುಳು ಭಾಷೆನಾರು ರಾಜ್ಯ ಭಾಷೆ ಮನ್ಪುಡು ಎನ್ಮೆನೆ ಪರಿಚಯದ ಬಗ್ಗೆ ಎಂಡ ಮಸ್ತ್ ಪಾತಿರೊಂದಿತ್ತೇರು. ಬೊಕ ಆರು ಎನ್ನಡ ಕೆಲವು ಕ್ವಶನ್ಸ್ ಏನಂತಾರೆ, ಎಂಚ ಮನ್ಪುನು, ಎಂಚ ಹೋರಾಟ ಮನ್ಪುರು ನಿಕುಲು, ಎನ್ನ ವಾರ್ಡಿಲ್ಲ ತುಳು ಲಿಪಿ ಪಾಡೋಡು, ಅಂಚ ಬೋದ ಬಾರಿ ಇತ್ತಿನರಿಗೆ ಆಸೆ. ಅಪ್ಪಗ ಆರು ಮೇಯರ್ ಆನಗೆ ಅನ್ಪು ಸುರುಕು ಮನವಿ ಮಂತ. ಮೇಯರ್ಲೆ ಇರ್ನ ಕೈಟ್ ಆವಡುಂದು ಆಡಳಿತ ಸೌಧ ಗೊಂಜಿ ಬತ್ತನ ಬಣ್ಣನ ಎಂಗ್ಲಿಗೆ ಬಾರಿ ಮಲ್ಲ ದಾಖಲೆ. ಬೊಕ್ಕ ಎಂಗ್ಲಿಗೆ ಉಂದತ್ತಂದೆ ಉಡುಪಿ ಆವಡು ಇಚ್ಚಿನ ಪುರಸಭೆಗೆ ಮಾತೆಗ್ಲ ಪಾಡೋಲಿ, ಒಂದಿನ ತೂಪದ ಪಾಡೋಲಿ ಇರು ಪಾಡೋಲಿ ಖಂಡಿತ ಪಾಡುವೆ, ಒಂದು ಎನ್ನಲ ಕನ ಯಾನ್ ಪಾಡುವೆನೆ ಬಂದು ಪಂಡೇರು. ಎಂಗುಲು ಆಂಡಲ ಎಂಗ್ಲಿ ಪ್ರತಿಯೊರಿಲ ಇಂಚನೆ ಮೇಯರ್ ನಕುಲು ಪನೊಂದು ಬರೋನಿತ್ತೇರು. ಯಾಲೆನೆ ಮೇಯರ್ಲ ಇಂಚನೆ ಮನ್ಪೇರು, ನನ್ನ ಮಕ್ಕಳೇ ಮೊಕಲ ಬಿಸಿಟ್ ಉಪ್ಪೇರು, ಉದ್ಘಾಟನೆ ಅವು ಒಂದು ಕಾಮಗಾರಿ ಐತ ಪಿರೋಡಿ ಉಪ್ಪೇರು. ಆ ಒಂದು ಬಂದೇನೆ ಅಂಡ ಆರು ಒಂಜಿ ವಾರ ಆನಾಗ ಎಂಕ್ ಕಾಲ್ ಮಂತೇರು, ತುಳು ಲಿಪಿ ಬರೆದು ಕಡಪುಡ್ಲಿ ಅರ್ಜೆಂಟ್ ಬಂದು. ಎಂಕ್ ಅಪ್ಪಗೊಂಜಿ ಹುಮ್ಮಸ್ಸಿತ್ತು, ನಾ ಒಂದು ಆಪುಂಡು ಈ ಸಲ ಅಂದು. ಬರೆದು ಕಡೆ ಯಾನ್ ಪಂಡ ಇಂಚಿನ ಕಡುಪುಡ್ದೆ ಸುಮಾರು ಜನಕ್ಕೆ. ಅಂಡ ಕೆಲವರು ಪಾಡುಜೇರು, ಕೆಲವರು ಪಾಡುವೇರು. ಯಾನ್ ಕಡುಪುಡಿ ಇಮಿಡಿಯೇಟ್ಲಿ ಪಾಡ್ದಾಯಿ ಕೂಡಲೇ ಆರು ಕಾಲ್ ಮಂತೇರು, ರೆಡಿ ಆವೊಂದುಂಡು ಬೋರ್ಡ್ ಬಂದು. ಯಾನ ಅರ್ಧ ಪಕ್ಕ ಮರಣಿ ಮರಣಿ ರಡ್ಡು ದಿನ ಒಪ್ಪನಾಗ ಎಂಕ್ ಕಾಲ್ ಬತ್ತಂಡು, ಮೇಯರ್ನ ಆಡಳಿತ ಮುಗಿಯೊಂದು ಬತ್ತಂಡು, ನನ್ನ ಕಾರ್ಪೊರೇಷನ್ ಮುಗಿಯೊಂದು ಬತ್ತಂಡು ಬಂದು. ನನ್ನ ಆಪಿನ ಡೌಟ್ ಬಂದು ಯಾನ ಮನೋಜನ ಫೋನ್ ಅನ್ಪುನ. ಮನೋಜನ ಬಂಡೇರು ಈ 24 ತಾರೀಕು ಉದ್ಘಾಟನೆ ಬಂಡೇರು. ಎಂಗಲ ಖುಷಿ ಒಡೆ ಮುಟ್ಟ ಎತ್ತದನ್ನು ಬಂಡ. ಪ್ರತಿ ಒಂಜಿ ತುಳು ಸಂಘಟನೆ ದಕ್ಕಲು ಬೈದೇರು. ಇನಿ ಉಡುಪಿ ಹಿಡ್ದು ಬೈದೇರು, ಕಾಸರಗೋಡು ಹಿಡ್ದು ಬೈದೇರು, ಪ್ರತಿಯೊಂಜಿ ತುಳು ಇನಿ ಜನ ಎತ್ತು. ಎಂಕಲು ಆ short time prepare ಆದಲ್ಲ, ಖಾಲಿ ಫೋನ್ ಇಡಲೇ ಇದ್ದೀನಿ. ಓಯ್ ಜಾಸ್ತಿ ಜನಕ್ಲೆ ಇಜ್ಜೆ, ಖಾಲಿ ಒಂಜಿ ಅಧ್ಯಕ್ಷರ ನಕ್ಲೆಗ್ ತುಳುತ ವಿಚಾರ ಬರ್ಪಿನಕ್ಲೆ ಮಾತ ಫೋನ್ ಬಂದಿನಿ. ಅಡ ಜನ ಬೈದಿನ ತೂದು ಭಾರಿ ಖುಷಿ ಆಂಡ್. ರೋಷನ್ ಪಂಡಿಲಕ್ಕನೆ ಅವನ ಮಂಗಳೂರು ಮಹಾನಗರ ಪಾಲಿಕೆ ಆತ ಮಲ್ಲ ಬೋರ್ಡ್ ತುನಗ ಬಾರಿ ಖುಷಿ ನಂಗೆ ಇತ್ತೆಗ್ಲ. ದೇವನಾಗ ಲಕ್ಷಾಂತರ ಜನಕುಲ್ ಕೇವಲ ಕುಡ್ಲದಕ್ಕೂ ಮಾತ್ರ ಅತ್ತಿ ಪರ ಊರ್ದಕ್ಕುಲ್ಲ ಅವನಿ ರೋಡ್ ಪೋನಾಗ ಅವನ ತೂನಗವರ ಅವನಿ ತುಳು ಲಿಪಿ ತೂಪನಮ್ಮ. ಅಂಚ ಅದು ರೋಷನ್ ಯಾನೊಂಜಿ ಕೇನು, ಈತ್ ಆ ಸಂಸದರ ಉಪ್ಪೇರು ಅತ್ತನಾಂಡ ಶಾಸಕರು ಉಪ್ಪೇರು ಮುಂದೆ ಮಾತ್ರ ತುಳುನಾಡದಕ್ಕುಲೆ ನಮ್ಮ ಕುಡ್ಲಡ ಹಾಪುನಕು ಗೀತ್ ನೆಟ್ಲ ದಾಯಿ ಒಲವು ತುಷ್ಪದ ಜೇರ ನಿಕ್ಕು ಬತ್ತ. ನಮ್ಮಕ್ಲಿ ದಾದ ಬಂಡ ನಮ್ಮಕ್ಲಿ ಒಂಜಿ ಮನಸ್ಥಿತಿ ಉಂಡು. ನಮ್ಮ ತುಳ್ಳುಟು ಪಾತ್ರ ಖಾಲಿ ಪ್ರಾದೇಶಿಕವಾದ ಒರಿ ಉಂಡು. ಕನ್ನಡ ಎಂಗುಲ್ ದಾಲ ದಾಲ ಮಂದನ ರಾಜ್ಯಗೆ ಎತ್ತುಂಡು ಮನ್ಪಿನ. ನಿಕ್ಕುಲಿಗೆ ಓಟು ಪಾಡ್ನಕುಲು ನಮ್ಮ ಪ್ರಾದೇಶಿಕ ಊರ್ದಕುಲು, ಅವೇನು ಫಸ್ಟ್ ತೆರಿಯೋ ನಡಿತ್ತನು. ಮಸ್ತ್ ಜನ ಮುಲ್ತ ಮಂತ್ರಿ ನಕುಲು ಆವಡು, ಯಾನ್ ಉಪ್ಪ ಯಾನ್ ಉಪ್ಪು ನಂಚಿಂದ ಯಾನ್ ಮೋಕೆ ಮನ್ಪುನ ಶಾಸಕರ ನಕುಲು ಆದ ಉಪ್ಪಾಡು. ಅಕ್ಕುಲು ಒಂಜಿ ತೆರಿಯೋನುಡು ಮುಲ್ತ ಪ್ರಾದೇಶಿಕತೆಗೆ ಮಹತ್ವ ಕೊರಡು. ಮುಲ್ತ ಪ್ರಾದೇಶಿಕತೆಯನ್ನು ಬಿಡುದು ನಿಕ್ಲೆ ಓಟು ಪಾಡ್ನಕುಲು ಮುಲ್ತಾಕುಲು ಸ್ವಾಮಿ. ನಿಕುಲು ಕನ್ನಡಕ್ಕೆ ಬಕೆಟ್ ಬರ್ತದೆ, ಕನ್ನಡದ ಭಾಷೆ ಎಂಕುಲು ಏರ್ಲ ದೂರ ಒಂದಿಜ. ಕನ್ನಡ ಬಳಕೆ ಮನ್ಪುಚೆಂದಲ ಮನ್ಪುಚೆ. ಇನಿ ತುಳು ಲಿಪಿತ ಮಿತ್ತಿಡು ಕನ್ನಡನ ಪಾಡೊಂದಿಲ್ಲ, ಎಂಕುಲೇ ಪಾಡ್ನು ಸ್ವಾಮಿ. ತುಳುತ ಪ್ರೆಸ್ ಎಲ್ಲ ಎಂಕುಲೇ ಸ್ಟಾರ್ಟ್ ಮಂದಿ, ಕನ್ನಡದ ಪ್ರೆಸ್ ಎಲ್ಲ ಎಂಕುಲೇ ಸ್ಟಾರ್ಟ್ ಮಂದಿನಿ. ಕನ್ನಡಕ್ಕೆ ಬಾರಿ ಮಲ್ಲ ಕೊಡುಗೆ ಎಂಕಲ ತುಳುವೇರ್ನುಂಡು. ಅಂಚಾದ ಎಂಕುಲು ಕನ್ನಡನೇ ಓಲ್ಲ ದ್ವೇಷ ಮಂತೊಂದಿಜ್ಜ. ತುಳು ಸಂಘಟನೆ ಇನಿ ಮುಟ್ಟಲ್ಲ ಓಲ್ಲ ಕನ್ನಡನ ದ್ವೇಷ ಮಂದಿಜಿ. ಕನ್ನಡ ಕಡ್ಡಾಯದ ವಿರುದ್ಧ ಹೋರಾಟ ಮಂದನು. ಕಡ್ಡಾಯ ಪಾಡ್ಲೆ ಪಾಡ್ಲೆ ಸ್ಟಿಕ್ಕರ್ ಪಾಡ್ಲೆ ಬಂದು ಹಟಗಟ್ಟುನಕಲ ವಿರೋಧ ವಿರೋಧ ಮಂದನು. ಅಂಡ ಕನ್ನಡಕ್ಕೆ ವಿರೋಧ ಮಂದಿಜ ಎಂಕುಲು. ಜನಪ್ರತಿನಿಧಿ ದಾದ ಪ್ರಾಬ್ಲಮ್ ಪಂಡ ಇನಿ ಒಂಜಿ ಪಾತೆರ್ನಕುಲು ಒಂಜಿ ಲೆಕ್ಕದ ಶಾಸಕರ್ನಕುಲು ಭಾರಿ ಬೇಜಾರಾಪುಂಡು. ಒಂಜಿ ಕುಡ್ಲದ ವೇದವ್ಯಾಸ ಕಾಮತೇರ್ ಪಾತೇರ್ ಎರಡ, ಆಮೇಟ್ ಪುತ್ತೂರುಡು ಅಶೋಕ್ ಅಣ್ಣೆ ಪಾತೇರ್ ಎರಡ, ಒಂತ ಯುಟಿಗಾದೆರ್ಲು ಪಾತೇರ್ವೇರು, ಪಕ್ಕದ ಒಂಜಿ ಭರತ್ ಶೆಟ್ರು, ಒಂಜಿ ಲೆಕ್ಕದ ಹರೀಶ್ ಪೂಂಜೇರು ಆತೆ. ಬಾರಿ ಬೇಜಾರು. ಬಾಕಿದಕುಲು ದಾದ ಮಂತೊಂದುಲ್ಲೆರ್ ನಿಕಲ ಅಪ್ಪೆ ಭಾಷೆನು ನಿಕ್ಲೆಗ್ ಒಂಜಿ ಒರಿ ಪಾರೆ ಆತಜಿ, ಬುಲೆ ಪಾರೆ ಆತಜಿ ಪಂಡ ಬಾರಿ ಬೇಜಾರು. ದಾಯಿಗ್ ಬೇಜಾರು ಈತ ಆಪುಂಡು ಪಂಡ ಕರಿನ ಅಜಿಪ ವರ್ಷದಿಂಚಿ ಬರ್ಪಿನ ಹೋರಾಟ ಉಂದು. ಪಂಚ ದ್ರಾವಿಡ ಭಾಷೆಡ್ 4 ಭಾಷೆ ಆಡಳಿತ ಭಾಷೆ ಆತಂದು ಎನ್ಮನೆ ಪರಿಚಯದಾಗ ಸೇರಿದುಂಡು. ನಮ್ಮ ಸ್ವತಂತ್ರ ಲಿಪಿ ಇತ್ತಿನ ಭಾಷೆ, ಆತ್ಮಲ ಸಾಂಸ್ಕೃತಿಕ ನೆಲೆ ಇತ್ತಿನ ಭಾಷೆ, ದೈವಾರಾಧನೆ ಅಂಚಿನ ದೈವಲು ಪಾತಿರಂಚಿನ ಭಾಷೆ ಎತ್ತು ಮಹತ್ವ ಉಂಡು ನಿಕ್. ಮುಂದಿನ ಒಂಜಿ ನಮ್ಮ ರಾಜ್ಯ ಭಾಷೆ ಮನ್ಪರ ಆತಜಿ ಪಂಡ ನಾಚಿಗೆ ಅವಡು ನಮಕ್. ನಮ್ಮ ರಾಜಕಾರಣಕ್ಕೆ ನಾಚಿಕೆ ಅವಡು. ನಿನ್ನ ಒಂಜಿ ಕೊಡಿ ಎತ್ತಾರೆ ಆತಜಿ. ಒಂಜಿ ಭಾಷೆ, ಒಂಜಿ ಭಾಷೆ ಅಳಿದು ಪೋಂಡ ಐತ ಪಿರೋಡುಪ್ಪುಂಡ ಭಾರಿ ಮಲ್ಲ ಸಂಸ್ಕೃತಿ ಉಂಡು ಐಟ್. ಐತ ಒಟ್ಟಿಗೆ ಆ ದಾದ ಪನ್ಪ ದೈವಾರಾಧನೆ ಅಂಚಿನ ಭಾರಿ ಮಲ್ಲ ಕಲೆಲು ಉಂಡು. ಐತ ಪಿರೋಡು ಕಲೆ ಪನ್ಪಿನ ಒಂಜಿ ಮುಲ್ತ ಸತ್ಯಲು ಅಂಚಿಂದ ಒಂಜಿ ಭಾಷೆನ ನಮ್ಮನ್ನು ಒಂಜಿ ಕೊಡಿ ಎತ್ತಾರೆ ಆತಜಿ ಪಂಡ ನಮ್ಮ ದುರ್ದೈವ. ಮಾತ ಪನ್ಪೇರು ಬುದ್ಧಿವಂತರು, ಬುದ್ಧಿವಂತರು ಎಂಕುಲು, ಆಕ್ಚುಲಿ ವಂತೇರು ಎಂಕುಲು. ದಾಯಪನಗ ಮೈಕ ತಿಕ್ಕಂಡ ಅಲ್ಪ ತುಳು ಭಾಷೆ ರಾಜ್ಯ ಭಾಷೆ ಅವರು ಎನ್ಮನೆ ಪರಿಚಿತకు ಸೇರೋಡು ಇಂಚಿನ ಮಾತ ಭಾಷಣ ಮಂಡಳಿ ತಗೊಂಡು ಉಪ್ಪು ನಮ್ಮ ಅಣ್ಣ ಕೇವಲ ಮೈಕಾಗ ಮಾತ್ರ ಸೀಮಿತವಾದ ಉಪ್ಪುಂಡು. ಸತ್ಯವಾದ್ಲ ಪನ್ಪೆ ನೆಟ್ ಒಂಜಿ ಪಾತೆರನ್ನು ಪನೊಡು ಯಾನ್ ಎಪ್ಪಗ್ಲ. ಇನಿ ತುಳುತ ಮಸ್ತ್ ಕಾರ್ಯಕ್ರಮಲು ನಮ್ಮ ತುಳುನಾಡು ಆಪುಂಡು. ಆಟಿಡ್ ಒಂಜಿ ದಿನ, ನೆತ್ತ ಕೆಸಡು ಒಂಜಿ ಗೊಬ್ಬು, ಸುಮಾರು ಕಾರ್ಯಕ್ರಮಲು ಆಪುಂಡು. ಮಸ್ತ್ ನಮ್ಮ ಶಾಸಕರನಕ್ಲಿನ ಜನಪ್ರತಿನಿಧಿನಕ್ಲಿನ ಲೆಪ್ಪು. ನಮ್ಮ ಲೆಪ್ಪೋಡಾಯಿನ ಏರೇನು ಪಂಡ ತುಳುಕು ದಾದಾಣಲ ಮಂದಿರ. ಖಂಡಿತ. ನಿಜವಾದ ತುಲೆ ಒಂಜಿ ವಿಧಾನಸೌಧಡ್ ಒಂಜಿ ಪಾತೆರ್ದು ಗಟ್ಟಿ ಸ್ವರಡು ಒಂಜಿ ರಾಜ್ಯ ಭಾಷೆ ಪನ್ಪಿನ ಅಂಚಿಂದ M L A ನಕ್ಲಿನ ಲೆಪ್ಪುಲೆ ನಿಕುಲು. ಕಾರ್ಯಕ್ರಮ ತುಳುತ ಕಾರ್ಯಕ್ರಮ ತುಳುಕು ದಾಲ ಮಂದಿನ ಕ್ಲೀನ್ ಲೆಪ್ಪುಲೆ. ಇಂಕ್ ಬಾರಿ ಬೇಜಾರು ಪಂಡ ಮಾತ ಲೆಪ್ಪುನು ಅಕುಲು ಬರ್ಪಿನಿ, ತುಳುತ ಕಾರ್ಯಕ್ರಮ ಬರ್ಪಿನಿ, ಕನ್ನಡ ಎರಡು ಭಾಷಣ ಮನ್ಪುನು. ತಿರ್ತು ಕುಲ್ದಿನಾಗ ತುಳು ಬರ್ಪುಂಡು, ವೇದಿಕೆಡೆ ಕುಲ್ದಿನಾಗ ತುಳು ಬರ್ಪುಂಡು, ಮೇರು ಮಾತ್ರ ಭಾಷಣ ಕನ್ನಡ ಮನ್ಪುಂಡು. ತುಳುಕು ದಾಲ ಮನ್ಪಂದಿನ ಕ್ಲೀನ್ ದಾಯ ವೇದಿಕೆ ಲೆಪ್ಪು ಅವತ್ತಂದೆ ನಿರೂಪಕರು. ಯಾನ್ ಸತ್ಯ ಪನ್ಪೆ, ಇಂಕ್ ಬಾರಿ ಬೇಜಾರ್ದಾದ ಪಂಡ ಒಂಜಾತು ತುಳುನಾಡು ನಿರೂಪಕರು ನಕುಲುಲ್ಲೇರು. ಅಕ್ಕಲ ಬಂಜಿದ ಪಡಿ ನಿರೂಪಣೆ ಏನು ಒತ್ತೊಂದು ತುಳು ಭಾಷೆ ಅಕ್ಲಿ ನುಪ್ಪು ಕೊರೊಂದುಂಡು. ತುಳು ಭಾಷೆ ನಿರೂಪಣೆ ಮನ್ಪಿರು. ಆಂಡ ತುಳು ಪರ ಹೋರಾಟಕ್ಕೆ ಏಪ ಬೈದರ್ ನಿಕುಲು? ಯಾನು ತೂಯಿನ ಒಂಜಿ ರಡ್ಡು ಮೂಜಿ ಜವನೇರು, ಒಂಜಿ ಮಧು ಸೊ ಸಾಮಾಜಿಕ ಜಾಲತಾಣಡ್ ಒಂಜಿ ತುಳು ಪರ ಹೋರಾಟ ಉಂಡು ಪಂಡ ಕಾಲ್ ಬರ್ಪುಂಡು. ಇತ್ತಿನ ಸಂಘಟನೆದಾಗ್ಲೆ ಕಾಲ್ ಮಾಡು ಎಂಕಲ ಮಂದರಿ ಯಾನ್ ತೆರಿಯೊಂದು ಏತ್ ಗಂಟೆಗೆ ಹೋರಾಟ ಯಾನ್ ಬರ್ಪೆ ಬಂದು ಅಪ್ಪೆ ಭಾಷೆಗೆ ದಾಲ ಮನ್ಪುಡು ಬಂದು ಒಂಜತ್ತು ಜವನೇರು ಲೆಕ್ಕದ. ಯಾನ್ ಪನ್ಪೆ ಸತ್ಯ ಪನ್ಪೆ, ತುಳುನಾಡು ಒಂಜಿ ರಡ್ಡು ಮೂಜಿ ಜವನೇರನ್ ಬುಡ್ಡ, ಒಂಜಿ ಈರ್, ಒಂಜಿ ಸಾಹಿಲ್ ರೈ, ಒಂಜಿ ರಡ್ಡು ಮೂಜಿ ಜವನೇರು ಖಾಲಿ ತುಳು ಭಾಷೆದ ವಿಚಾರ ಹೋರಾಟಕ್ಕೂ ಬರ್ಪಿನಕುಲು. ಬಾಕಿದ ಮಾತ್ರ ವೇದಿಕೆಡು ಉಂತುದು ಆ ಆ, ತುಳುನಾಡು ಅಂಚ ಉಂಡು, ತುಳುನಾಡು ಇಂಚ ಉಂಡು, ಅಲ್ತಿರ್ದು ಸುರು ಆಪುಂಡು, ಗಟ್ಟದ ಬರಿಮುಟ್ಟ ಉಂಡು, ಖಾಲಿ ಸ್ಕ್ರಿಪ್ಟ್ ಬರೆಯಲಕ ಪನ್ಪಿರತ್ತಂದೆ ಆ ಭಾಷೆಗೆ ತಾನು ದಾದ ಮಂದೆ ತನಕ ತಿಕ್ಕುನ ನುಪ್ಪುದ ಪಡಿ ಅವೇ ಅಣ್ಣ ತಾನು ದಾದ ಕೊರ್ತೆ ಆ ಭಾಷೆಗೆ ಅವು ಇಜ್ಜಿ ವಿಚಾರ. ಖಾಲಿ ವೇದಿಕೆಡು ಮೈಕ್ ಎದುರು ಪಾತೆರ್ರೆ ಮಾತ್ರ ಬಳಕೆ ಮಂತೊಂದುಲ್ಲೆರ್ ಯಾನ್. ಪನ್ನಗ ಈ ಪೊರ್ತುಡು ಒಂಜಿ ಉಲ್ಲೇಖ ಮಲ್ಪೋಡು. ಕರಿನ ಸರ್ತಿ ನಮ್ಮ ಕ್ಲಾಕ್ ಟವರ್ ದಲ್ಪ ಆಯ್ನಂಚಿತನ ಪ್ರತಿಭಟನೆ ಎರಡು ಮೂಜಿ ದಿನದ ಮಸ್ತ್ ಪೋಸ್ಟರ್ ಮತ್ತು ವೈರಲ್ ಅವನಿತ್ತು. ನಿಂಚೆಚ್ಚ ಪ್ರತಿಭಟನೆ ಉಂಡು, ತುಳು ಭಾಷೆಗೆ ಆಯ್ನಂಚಿತನ ಅನ್ಯಾಯದ ಮಿತ್ತಂದು. ಆಂಡ ಆ ಪೋಸ್ಟರ್ ವೈರಲ್ ಆಯ್ನ ಲೆಕ್ಕೋಡು ಅಲ್ಪ ರೋಡೆ ಬ್ಲಾಕ್ ಆತೋಡು. ದಯಪನಗ ಆತ್ ತುಳುವೇರು ನಮ್ಮ ಕುಡ್ಲಡೆ ತುಯರ್ ದಿಕ್ಕುವೇರು. ಆಂಡ ಒರಿ ಒರಿ ನರಮನಿ ನಮ್ಮ ರೋಷನ್ ಪನ್ಲಕನೆ ಇವನ್ ಏನನ್ನ ಸೇರ್ದು ಯಾನ್ ಇನಿ ನುಪ್ಪುದಾದ ಒಂದೊಂದುಲ್ಲೆ ಅತ್ತ ನಾಡ ದಾದ ಬೆನೊಂದುಲ್ಲೆ ಅವು ತುಳು ಭಾಷೆ ಇರ್ದ ಹತ್ರ. ಅದಕ್ಕೋಸ್ಕರ ನಾನು ಒವ್ವೇ ರೀತಿದ ಪ್ರತಿಭಟನೆ ಅವಳು ಎಂಜಿನ ಇಟ್ಕೊಂಡ್ರೆ ಯಾನ್ ಫ್ರೀ ಇತ್ತಿನ ಖಂಡಿತ ಹೋದ್ರೆ ರೋಷನ್ ಗತನ ಏರ ನಮ್ಮ ಸಂಘಟನೆದಾಗಲಿ ಕಾಲ್ ಮಂತದ್ದು ಒಂಜಿ ಗಳಿಗೆ ಐಕ ನಮ್ಮ ಓದು ಅಲ್ಪ ಭಾಗವಹಿಸುವ. ದಯಪನಗ ನಂಗೆ ದಾದ ನಮ್ಮ ಬೇನೊಂದುಲ್ಲ ಅವನು ನಮ್ಮ ತುಳು ಹತ್ರ. ಅದಕ್ಕೋಸ್ಕರ ಈ ಪೊರ್ತುಡು ಒಂಜಿ ವಿಜ್ಞಾಪನೆ, ಆ ದಯಪನಗ ತುಳು ಭಾಷೆದ ಒವ್ವೇ ಒಂಜಿ ಕಾರ್ಯಕ್ರಮ ಇತ್ತಂಡಲ್ಲ ನಿಕಲ ಬಿಡುವುದ ಸಮಯ ಇತ್ತಂಡ ಒಂಜಿ ಗಳಿಗೆ ನಾವು ಬತ್ತು ಸೇರ್ಗ. ದಯಪನಗ ಇದು ಬೇತೆ ಭಾಷೆ ಅತ್ತೆ, ನಮ್ಮ ಅಪ್ಪೆ ಭಾಷೆ ತುಳುಗೋಸ್ಕರ ಆತೆ. ಕುಡೊಂಜಿ ವಿಚಾರ ನಾನು ಮಧುಟ ಪನೋಡು ದಾದ ಪಂಡ ಇನಿ ಹೋರಾಟಗಾರರು ಏರು ಉಲ್ಲೇರ್ತುಲೆ ಅಕುಲು ತುಳುರ್ದು ದಾಲ ಬೆನೊಂದಿಜ್ಜೆರ್. ಹೋರಾಟಗಾರರು ಏರುಲ್ಲೆ ಏರ್ಲ ಫಂಡಿಂಗ್ ಮನ್ಪುಜೆರ್. ತುಳು ಸಂಘಟನೆಗೆ ಏರ್ಲ ಫಂಡ್ ಮನ್ಪುಜೆರ್. ರಿಕ್ಷಾಡ್ ಬೆನ್ಪಿನ ಆವಡ್ ಅತ ಎಲೆಕ್ಟ್ರಿಷಿಯನ್ ಆವಡ್ ಇಂಚಿಂದ ಸಂಘಟನೆ ಜವನ್ ಇರುಪುಂಡು. ಎಲ್ಲಿಲ್ಲ ಬೇಲೆ ಮನ್ಪು ಕರ್ಮದ ಜ್ಯೂಸ್ ಅಂಗಡಿ ಇಡ್ಲ ಬೆನ್ಪಿನ ಅಕುಲು ಉಲ್ಲೇರ್. ಅಕ್ಲಿ ಒವೇ ರೀತಿದ ನುಪ್ಪುದ ಪಡಿ ತುಳುರ್ದು ಬರ್ಪುಜಿ. ಅಕುಲು ಬೆಂದಿನ ಇತ್ತು ಬರ್ಪಿನಿ. ಅಂಡ್ ಅಕುಲು ಅವೇನು ದೀದ್ ತುಳುಕೋಸ್ಕರ ಬೆನ್ನೊಂದುಲ್ಲೇರು. ಅಂಡ ಇನಿ ತುಳು ಚಿತ್ರರಂಗ ಉಂಡು, ಐಟೆ ಬೆನ್ಪಿನ ಆ ಭಾಷೆ. ಇನೋವೇಷನ್ ಗೇರ್ ಮಾತು ಬತ್ತಿತ್ತೇರಿ ತುಳು ಚಿತ್ರರಂಗದ ಕುಲು. ಯಾನೊಂಜಿ ಪನ್ಪೆ ಸಾಹಿಲ್ ರೈ ಒಂಜಿ ಬುಡ್ನ ಚಿತ್ರರಂಗದ ಒಂಜಿ ನರಮನಿ ಬೈಜ ಬಾರಿ ಬೇಜಾರಾಪುಂಡು. ಇನಿ ತುಳು ಚಿತ್ರ ಗೆಂದುಡು ತುಳು ಭಾಷೆ ಗೆಂದುಡು ಬಂದು ಬೊಬೆ ಮಾಡುವೇರು ಪತ್ತೊಂಜಿ ಪಾತಿರು ಹೋರಾಟಗ್ ಫೋನ್ ಮಂತ್ ಲೆಪ್ಪುಡು, ಬಲೆ ಸರ್ ತುಳುತ ಹೋರಾಟ ಉಂಡು ಬಲೆ ಬಲೆ ಬಂದು ಲೆಪ್ಪುಡು. ಅಂಡ ಒಂಜಿ ತುಳುಕೋಸ್ಕರ ಒಂಜಿ ಪ್ರತಿಭಟನೆ ಅಕ್ಕುಲಾದ ಇಂಡಿವಿಜುವಲ್ ಅದೇ ಇರಲದೆ ತೊಂದಿದ್ದೀರಿ ಇನಿ ಮುಟ್ಟ. ಇನಿ ತುಳು ಚಿತ್ರರಂಗ ಉಪ್ಪು ತುಳುಕು ಚಿತ್ರರಂಗಕ್ಕೆ ನಿಜವಾದ ಹೋರಾಟ ಮನ್ಪುನ ಬಾರಿ ಮಲ್ಲ ಬೋರ್ಡು. ದಯಬನ್ನಗ ಇನಿ ತುಳುಕು ಸಪ್ರೇಟ್ ಆದ್ ಸೆನ್ಸರ್ ಮಂಡಳಿ ಇಜ್ಜಿ. ಚಿತ್ರೋದ್ಯಮ ಬಾರಿ ಮಲ್ಲ ಮಟ್ಟಡಿಜ್ಜಿ, ಥಿಯೇಟರ್ ಕಮ್ಮಿ ಉಂಡು, ಇಂಚಿಂದ ಹೋರಾಟಲು ಮನ್ಪೊಡು. ಅಪ್ಪ ಎಂಕುಲು ನಿಕಲೊಟ್ಟಿಗೆ ಸೇರೋಣ, ತುಳುಕೋಸ್ಕರ ನಿಕುಲು ದಾದಾಂಡಲ ಹೋರಾಟ ಮನ್ಪುಲೆ. ಅವು ದಾಲ ಮಂತೊಂದಿಜ್ಜಾರು ಅವತ್ತೊಂದು ಮನ್ಪುನಕಲಕ್ಲು ಬೆರಿಬಲ ಇಜ್ಜಿ. ಯಾನ್ ಬಾರಿ ಬೇಜಾರ್ದಾಯ ಪಣ್ಣಗ ತುಳುಟು ಬೆನ್ಪಿನಕುಲು ಯಾನ್ ಬಾಕಿದಕುಲು ಬುಡ್ಲೆ, ತುಳುಟು ಬಾಕಿದ ಸಂಘಟನೆ ಆವಡು ಯಾನ್ ಆವಡು ಎಂಗ್ಲೆ ತುಳು ದಾಲ ನುಪ್ಪು ಕೊರ್ಪುಜಿ. ಅಂಡ ಎಂಗ್ಲೆಗ್ ಈ ನೆಲತ ಮಣ್ಣದ ಋಣ ಉಂಡು. ಅಂಡ ತುಳುಟೇ ಬೆನ್ಪಿನಕುಲು, ತುಳು ಭಾಷೆದ ನಾಟಕ ಚಿತ್ರ ರಂಗ ಆವಡು ನಿರೂಪಣೆ ಮನ್ಪುನಕುಲು ಆವಡು, ನಿಕುಲು ಒಂಚೂರು ಬಲೆ ಸ್ವಾಮಿ ದಯಮಂತದ್ದು ತುಳುಕು ಒಂಚೂರು ದಾದಾಂಡಲ ಕೈಗೆ ಜೋಡಿಸಾಲೆ. ದಯಪನಗ ತುಳುಕು ಏರ್ಲ ಬರ್ಪುಜಿರು ಇತ್ತೆ ಮಾರ್ಕೆಟ್ ಓಪಿನ ಎತ್ತನ ಇನ್ನೆಲ್ಲ ಹೋರಾಟ ಉಂಡು ಬಲ ಪಂಡ ಅಯ್ಯ ಆ ಯಾನ್ ಉಲ್ಲೆ ಉಲ್ಲೆ ಅಂತ ಪನ್ಪಿನ ನಡ್ಡು ಕಮೆಂಟ್ಸ್ ಪಾಡೆ ಅವು ಬುಡ್ನ ಆಯ್ ಹೋರಾಟ ರೋಡು ಜಪ್ಪುಜೆ ಏರ್ ಐಟ್ ನುಪ್ಪು ದೆತ್ತನೊಂದುಲ್ಲಾರ ನಿಕುಲು ಬರೋಡು, ನಿಕುಲು ತುಳುಕು ದಾದಾಂಡಲ ಮನ್ಪುಡು. ದಯಪಂಡ ಈತ್ ವರ್ಷ ನಮಗೆ ನಾಚಿಗೆ ಆವಡು, ಅಜ್ಜಿಪ್ಪ ವರ್ಷದಿಂಚಿ ಹೋರಾಟ ಆಪುಂಡು ಒಂಜಿ ಭಾಷೆನ ಕೊಡಿ ಎತ್ತಾರ ಆತಜಿ ಪಂಡ ನಮಗೆ ನಾಚಿಗೆ ಆವಡು. ತುಳು ಲಿಪಿ ಮಾತೆರ್ಲ ಕಲ್ತದೇ ಪಾಡೋಡು ಬಂದಿಜ್ಜಿ, ತುಳು ಲಿಪಿ ದಾಯ ಪಾಡೋಡು ಪಂಡ ಇನಿ ತುಳು ಭಾಷೆಗೆ ಒಂಜಿ ಲಿಪಿ ಉಂಡು ಪನ್ಪಿನ ತೆರಿಯೋನುಡು, ಬಾಕಿದ ಜಿಲ್ಲೆದಕುಲು ತೆರಿಯೋಡು, ಬಾಕಿದ ರಾಜ್ಯದಕುಲು ಬರ್ಪಿನಕುಲು ತೆರಿಯೋಡು. ತುಳು ಭಾಷೆಗೆ ಒಂಜಿ ಲಿಪಿ ಉಂಡು ಯಾನ್ ತೂತೆ. ಇನಿ ಕೂಡ್ಲಾಡು ತುಳು ಲಿಪಿ ಪಾಡ್ನಾಗ ಕೆಲವು ಎನ್ನನೆ ಎನ್ನನೆ ದೋಸ್ತಿನಕುಲು ಪನೊಲಿ ಪಿಕ್ಚರ್ ದಕುಲು ಹಿಂಗೆ ಫೋನ್ ಬಂದದ್ದು ಹಿಂಗೆ ಪಂಡ್ರು ದಾದಾ ಮಾರೆ ನಿನ್ನ ತುಳು ಏರೆಗೆ ಅರ್ಥ ಆಪುಡು ಮಾರೆ, ಯಾನ್ ಸಿನಿಮಾಡು ತುಳು ಲಿಪಿದ ಪಾಡ್ಲೆ ಅಂದ ಯಾನ್ ಮಸ್ತ್ ರಿಕ್ವೆಸ್ಟ್ ಮನ್ಪೆ ನಿಕಲ ತುಳು ಲಿಪಿಡ್ ಲೋಗ ಪಾಡ್ಲೆ ಅಂದ್ ಏರೆಗೆ ಅರ್ಥ ಆಪುಂಡು, ನಿಕುಲು ಪಾಡ್ಲೆ ಜನಕುಲು ತೂಪೇರು ಜನಕ್ಲೆ ತೆರಿಯುಂಡು ತುಳು ಲಿಪಿ ಉಂಡು ಪನ್ಪಿನೇನು ಐಕ್ ರಿಕ್ವೆಸ್ಟ್ ಉಂಡು. ನಿಕುಲು ಕಲ್ಪುಲೆ ಅಂದೆ ಪನ್ಪುಜ, ನಿಕುಲು ಕಲ್ಪೊಚ್ಚಿ ಕಲ್ಪನಕುಲು ಉಲ್ಲೇರು, ನನ್ನದ ಜನರೇಷನ್ ಕಲ್ತೊಂದುಂಡು. 50,000 ಜೋಕುಲು ಕಲ್ತಿದ್ದೀರು, ಅರ್ಥ ಮಂತೊನ್ಲೆ 50,000 ಜೋಕುಲು ಉಚಿತವಾದ ಕಲ್ತಿದ್ದೀರು ವಿತ್ ಸರ್ಟಿಫಿಕೇಟ್. ಎಂಗುಲ್ ದಾಲ ಡಬ್ಬೆ ಬೊಟ್ಟದ ಪನ್ಪಿನತ್ತು 50,000 ಜನ ಕಲ್ತಿನ ಜೋಕುಲು ವಿತ್ ಸರ್ಟಿಫಿಕೇಟ್ ತುಳು ಲಿಪಿ ತುಳು ಲಿಪಿಡ್ ಕಲ್ತಿನಕುಲು ಉಲ್ಲೇರು. ನನ್ನದ ಜನರೇಷನ್ ಕಲ್ಪುಂಡು, ನಿಕುಲು ಮಂತಿನ ತಪ್ಪುನು ನನ್ನದ ಜನರೇಷನ್ ಮನ್ಪರ ಬಲ್ಲಿ. ಐಕೋಸ್ಕರ ಎಂಗುಲ್ ತುಳು ಲಿಪಿನ ಪಾಡ್ಲೆ ಬಂದ ಉತ್ತಾಯ ಮನ್ಪುನತ್ತಂದೆ ಬೊಕ ಎಂಕಲ್ನ ದಾಲ ಪೋದು ಗಲಾಟೆ ಮನ್ಪುದು ಪಾಡುಜ, ಕಪ್ಪು ಮಜ್ಜಿ ಪೂಜುಜ ಓಲ್ಲ ಮೋಕೆಡ್ಗೇನು ಮನವಿ ಮಂತದಗೇನು ಪಾಡುವರ ಆತೆ ಪಾಡ್ಲೆ ಬೋಡು ಬಂದಿಜ್ಜಿ ಪಾಡುವರ ಪನ್ಪಿನ ಮನವಿ ಮಾತ್ರ ಉಪ್ಪುಂಡು. ಅಂಚಾದ ಒಂಜಾದಿನಿ ಶಾಪುಲು ಇಡ್ದು ನಿಕ್ಲೆ ತುಳು ಲಿಪಿ ತೋಜಾರ ತಿಕ್ಕುಂಡು. ದಯಪನ ಅವು ಅಕ್ಕುಲಕ್ಕುಲೇ ಪಾಡ್ತೀನಿ ಏರ್ಲ ಎಂಕುಲು ಪಂತಜ ತುಳು ಲಿಪಿ ಪಾಡ್ಲೆ ಬಂದು ಅಕ್ಕುಲಕ್ಕುಲೇ ಪಾಡೊಂದು ಗೊತ್ತಿನ ಬಾರಿ ಖುಷಿ ಆಪುಂಡು ತೂನಾಗ. ಈ ಪೊರ್ತುಡು ಒಂಜಿ ವ್ಯಕ್ತಿ ನಮ್ಮ ನೆನವರಿಕೆ ಮಲ್ಪೊಡು. ನಮ್ಮ ತುಳುಕು ಒಂಜಿ ಪತ್ರಿಕೆ ಬಂದು ಇಜ್ಜಂಡು ಆಂಡ ಮುರಣ್ಣ ನಮ್ಮನ ಮಾತೇರಲ್ಲ ಬುಡ್ದು ದೇವೇರ್ನ ಪಾದ ಸೇರ್ನ ಚಿತ್ತಿನ ಶಶಿ ಬಂಡಿಮಾರ್ ಅರೆ ನೀ ಪೊರ್ತು ನಮ್ಮ ನೆನವರಿಕೆ ಮಲ್ಪೊಡು ರೋಷನ್. ದಯಪನಗ ಬರಿಯಾತ್ ಆಸೆ ಒವ್ವೇ ರೀತಿದ ಲಾಭ ಇಜ್ಜಂದೆಲ್ಲ ಆ ಒಂಜಿ ಪತ್ರಿಕೆನಾರು ದುಂಬುಕೊಂಡು ಆ ತುಳುಕೋಸ್ಕರ ನಮ್ಮ ರೋಷನ್ ಅವಡತನ ರೋಷನ್ ಅಂಚಿತ್ತನ ಜವನೇರ್ನೊಟ್ಟಿಗೆ ಅವಡು ಆರ್ ಏತು ಬೆಂದೇರು. ಶಶಿ ಅಣ್ಣನ ವಿಚಾರ ಐತೆ ಎನ್ನಲ್ಲ ಎನ್ನ ಕಣ್ಣು ನೀರು ಬರ್ಪುಂಡು. ದಯಪನ್ನಗ ಆರ್ ಏತ್ ತುಳುಕೋಸ್ಕರ ಇತ್ತಿರು ಪಂಡ ಬೇದ ಏರ್ಲ ಇಜ್ಜಿರ್ ಅರ್ನ ಫ್ಯಾಮಿಲಿ ಬ್ಯಾಕ್ಗ್ರೌಂಡ್ ಎಂಗ್ಲೆ ಗೊತ್ತಿಜ್ಜಾಂಡ್. ಆರ್ ಏರ್ಲ ತುಳುಕು ದಾದಾಂಡಲ ಪಾಡಿ ತುಳುದ ಬಗ್ಗೆ ವೀಡಿಯೋಸ್ ಪಾಡಿನ ಆರ್ ಅರ್ನ ಸ್ವಾಯಿಚ್ಛೆಡ್ ಅರ್ನ ಪೇಪರ್ ಪಾಡೊಂದಿತ್ತೇರು. ಎಂಗ್ಲಿಗ್ಲ ಹೋರಾಟಕ್ಕೆ ಆರೊಂಜಿ ಮಲ್ಲ ಶಕ್ತಿ ಆನ ಮಾಡು ಫೋನ್ ಮಂತದ ಪನ್ಪಿನಿ ರೋಷನ್ ಪಾತಿರ್ಲೆ ದಾಲಾಪುಜಿ ಪಾತಿರ್ಲೆ ದಾಲಾಪುಜಿ ಎಂಗ್ಲುಲ್ಲ ಇರ್ನೊಟ್ಟಿಗೆ ಪನ ಆತ್ ಬಲ ರಾಜ್ಯ ಭಾಷೆದ ಪ್ರೊಟೆಸ್ಟ್ ಅನ್ನಾಗ ಇರ್ಲ ಬತ್ತಿತ್ತಾರೆ. ನಮ್ಮ ಒಂಜಿ ಬಾರಿ ಮಲ್ಲ ಪ್ರೊಟೆಸ್ಟ್ ಆದಿತ್ತು ಆ ಟೈಮುಡು ಒಂಜಾತ ಚಿತ್ರರಂಗದ ಬತ್ತಿದ್ದಾರೆ ಈರ್ಲ ಬತ್ತಿತ್ತಾರೆ ಸುಮಾರು ಬತ್ತಿತ್ತಾರೆ. ಐತೋಕ ಎಂಗ್ಲು ಒಂಜಿ ಕನ್ಕ್ಲೂಷನ್ ಬತ್ತಿತ್ತ ಮುಂದಿನ ದಾಖಲೀಕರಣದ ವಿಚಾರಡು ಪೋವುಡು ಹೋರಾಟ ಖಾಲಿ ಮಾರ್ಗಡೊಂದು ಬೊಬ್ಬೆ ಪಾಡ್ ನಾವು ಅಡೆಗೆ ಎತ್ತುಜಿ. ಸೊ ಅಡೆ ಎತ್ತವನ ಬೇಲೆ ಮನ್ಪುಡು ಮನಗೆ ಶಶಿ ಬಂಡಿ ಮಾರು ಮಾತ ಕುಲ್ದು ಎಂಕುಲು ಮೀಟಿಂಗ್ ಮಂತ ನಮ್ಮ ಮಾನ್ಯ ಶಾಸಕರೇನ ವೇದವ್ಯಾಸ ಕಾಮತೆರ್ನ ಆಫೀಸ್ ಒಂಜಿ ಮೀಟಿಂಗ್ ಆಂಡು. ಐಟ್ ದಾದ ಮಂಡ ಒಂದಿನ ಮಾತ ಕೊನದು ಬ್ಯಾಂಗ್ಳೂರು ದಾಖಲೆ ಮನ್ಪೊಡು ಅವನು ಕಾನೂನಾತ್ಮಕವಾದ ಕೊನಕ ಅಂದ್. ಅಂಚ ಎಂಕುಲು ಬ್ಯಾಂಗ್ಳೂರು ಪೋನಾಗ ಶಶಿ ಅಣ್ಣೆಲ್ಲ ಯಾನ್ಲ ಬ್ಯಾಂಗ್ಳೂರು ಪೋದಿತ್ತ ರಡ್ಡು ವಾರ ಇತ್ತ ಬ್ಯಾಂಗ್ಳೂರು. ಒಡೆ ಮುಟ್ಟ ಬಣ್ಣಾಲ್ತ ಅಧಿಕಾರನಾಕ್ಲೆಗ್ ತುಳುತ್ತ ಏತ್ ಮನವಿ ಪೋತುನು ಅವ ಅಕಲ ಟೇಬಲ್ಗೆ ಪೋತುಚಿ. ಭಾರಿ ಬೇಜಾರು ಈತ ವರ್ಷ ಎಂಗುಲು ಬೆಂದಿನ ತುಳು ಲಿಪಿಗೆ ಮನವಿ ಮಂತೊಂದಿತ್ತ ಮೇಯರ್ ನಕ್ಲೆಗ್ M L A ನಕ್ಲೆಗ್ M P ನಕ್ಲೆಗ್ ಏರ್ನಲ ಮನವಿ ಅಡೆ ಮುಟ್ಟ ಈತ ದಿನ ಇಜ್ಜಿ. ಎಂಗುಲು ಪೋದು ಮಾತೇನ್ಲ ಸೆಟ್ ಮಂತದ್ದು ಅವಿನ ದಾಖಲೀಕರಣ ಮನ್ಪುಡಣ ಎಂಗುಲು ತುಳುತ ಪಿಕ್ಚರ್ ತೂಪೊಂಡು ಒಂದು ಸ್ವಾಮಿ ಒಂದು ತುಳು ಒಂದು ತುಳುತ ಪೇಪರ್ ತೂಪಂಡು ಒಂದು ತುಳು ಶಾಸನ 56 ತುಳು ಲಿಪಿತ ಶಾಸನ ಉಂಡು ಅವಿನ ತೂಪಾವು ಅವಿನ ತೂಪದ ದಾಖಲೆ ಮಂತದ್ದು ನಾಟಕಲೇನು ಮಾತದ್ದು ಇದು ತುಳುತ ನಾಟಕನೇ. ಇನ್ನು ತುಳು ಸಿನಿಮಾ ಅವಡು ತುಳು ನಾಟಕನ ಮಾತ ದೀದೆ ಎಂಕುಲು ದಾಖಲೆ ಮಂತಿನ ಆ ದಾಖಲೆನ ಮಾತ ಮಂತನ ಶಶಿ ಅಣ್ಣನ ಬೇಲೆ ನಿಜವಾದ ದೇವರ ಮೆಚ್ಚುನ ಚಿಂದ ಬೇಲೆ ಅರ್ನ ಬಾರಿ ಒಂಜಿ ಆಸೆ ನಾಡು ಮಾತ್ರ ಕಣ್ಣು ಮುಚ್ಚೋದು ಪೋಯರು. ಅಂಡ ಈ ಪೊರ್ತು ಡಾರಿತದ ಬಾರಿ ಖುಷಿ ಆತು ಅವರಿಗೆ. ದಯಪಣ್ಣಗ ಅರ್ನ ಬೇಲೆ ನಾನು ತೂತೇನ್ ರಾತ್ರಿ ಪಗೆಲ್ ಬ್ಯಾಂಗ್ಳೂರು ಯಾನ್ಲಾರ್ಲ ಕಾಂಡೆಡ್ದು ಅಕುಲು ಬರ್ಪಿನ 11 ಗಂಟೆಗೆ ಅಧಿಕಾರನಕುಲು ಎಂಕುಲು ಕಾಂಡೆಡ್ದು ಪಯ್ಯ ಮುಟ್ಟ ಆ ಬಂಜಿಗು ದಾಲ ತಿನ್ನಂದೆ ಖಾಲಿ ನೀರು ಪಾರೊಂದು ಅಕಲ ಬಾಕಿಲ್ದು ಕಾತುಗುಲ್ದು ಮನ್ಪಾರೆ ಅವಿನ ಒಂಜೆ ಕಡೆ ಇರ್ದು ಒಂಜಿ ಕಡೆ ಇರ್ದು ಫೈಲ್ ಕೊನೋಡಾಂಡ ಭಾರಿ ಕಷ್ಟ ಬೈದ ರಡ್ಡು ವಾರದ ಬೇಲೆ. ಬೊಕ್ಕ ಅರ್ನ ಪತ್ರಿಕೆ ಅಲ್ಲ ಅಂಚನೆ ಇನ್ನು ತುಳು ಪತ್ರಿಕೆ ಮಂದಿರ ಅರೆಗೆ ದಾಲ ಲಾಭ ಇತ್ತಜಿ ಹಿಂಗೆ ಗೊತ್ತಿತ್ತು ಅರ್ನ ಅರೆಗೆ ದಾಲ ಲಾಭ ಇಜ್ಜಿ ಅರೆಗೆ ಪತ್ರಿಕೆ ನಡಪಾರೆ ಬಂಗ ಒಂದಿತ್ತು ಲಾಸ್ಟ್ ಲಾಸ್ಟಿಗೆ ಯಾನ್ ಐಕೆ ಪರಂಡೆ ದಾದ ಎಂಚ ಬಂದಾಪುಂಡ ದಾದ ಐಕಾರ್ ಪಂಡೇರು ಯಾನ್ ಬಂದವರ ಬಿಡ್ಪುಜಿ ಐಕೋಸ್ಕರ ಫರ್ನಿಚರ್ದ ನಾಗಾಲ್ಯಾಂಡ್ಗೆ ಹೋದು ಫರ್ನಿಚರ್ ಕನೆತ್ತದು ಮೂದು ಮಾರುನು ಐತ ಲಾಭನ ದೆತ್ತದು ಪತ್ರಿಕೆ ಪಾಡೊಂದಿತ್ತಿರು ಅಂಚಿಂದ ವ್ಯಕ್ತಿತ್ವ ಓಲ ದಿಕ್ಕಂದು ಆ ಪತ್ರಿಕೆ ಬಾರ್ದು ತುಳು ಪತ್ರಿಕೆ ಒರಿಪೋಡು ಮನ್ಪಿನ ಆ ಪೋಪಿನ ಸಂದರ್ಭದ ಅರೆಗೆ ಅಲ್ತ ಕೆಮಿಕಲ್ದ ದಾದ ಆ ಶ್ವಾಸಗ್ ಮಸ್ತ್ ಉಂದಾದು ಪಾಲಿಶ್ the ಮತ ಐಟಾರು ಜೀವಂತ್ಯ ಮಂತ ನೀರು ಅಂಡ ಅರ್ನೊಂಜಿ ಬೇಲೆ ದಾದುಂಡು ತುಳುಕು ಅವು ನಿಸ್ವಾರ್ಥವಾದಿತ್ತು ಬೊಕ್ಕ ಪ್ರತಿಯೊರಿಗ್ಲ ಅವ್ರ ನೆರ್ಪಿನ ಮಾತ್ರ ಜೋರು ತುಳುಟು ಕ್ಯಾಪ್ಷನ್ ಪಾಡ್ನಂಗಿಲ್ಲ ಯಾನ್ ಕನ್ನಡದವ್ರ ಕ್ಯಾಪ್ಷನ್ ಪಾಡುವೆ ದಾದಾನ ಪೋಸ್ಟ್ ಒಂದು ರಾಜ್ಯಕ್ಕೆ ಬೋರ್ಡ್ ಪನ್ಪಿನ ಎನ್ನಲ್ಲ ಒಪ್ಪುಂಡು ಕೆಲವು ದಾಲ ಅವರ ಪನ್ಪಿನಿ ಇರು ತುಳುಟು ಕ್ಯಾಪ್ಷನ್ ಪಾಡ್ಲಿ ಇರ್ದೆ ಕನ್ನಡ ಪಾಡ್ಲಿ ಇರು ತುಳು ಹೋರಾಟಗಾರರು ಇರು ಕನ್ನಡದ ಪಾಡ್ಲಿ ಬಂದಪ್ಪ. ಪ್ರತಿಯೊರಿಯನ್ನ ಲೈವ್ ಅಂಚೆನೆ ಕನ್ನಡದ ಕಟೀರ್ದ ಚಾನಲ್ ಅಂದ್ ಪನ್ಪರ ನಿಕುಲು ದಾಯಗ ನಿಕುಲು ಕನ್ನಡದ ಪ್ರೋಗ್ರಾಮ್ ಅನ್ಪು ತುಳುಟು ಪ್ರೋಗ್ರಾಮ್ ಅನ್ಪುಲಿ ನಿಕಲ ದಾಲ ಸ್ಯಾಟಲೈಟ್ ಚಾನಲ್ ಪನ್ಪಿನ ಆತು ಹಠವಾದಿ ಅಂಚಿಂದ ಹಠವಾದಿನಿ ಪೋಯರು ನನಾತ್ ಇಂಚಿಂದ ಸಂಘಟನೆ ಹಿಡಿದು ಇಂಚಿಂದ ಜವನಿಯರು ಬರೋಡು ತುಳುಕೋಸ್ಕರ ನಿಸ್ವಾರ್ಥವಾದ ಬೆನ್ಪಿನಕುಲು ಐಕೋಸ್ಕರ ದಾಲ ಮನ್ಪೊಡು ಬನ್ಪಿನಕುಲು ಪತ್ತೆರಡು ಬಣ್ಣನ ತುಳುವರಿ ಉಂಡು. ಇತ್ತ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆ ಇತ್ತನ ಲಿಪಿ ತೂವೊಂದುಲ್ಲ ಬೇತೆ ಓವು ಯೋಚನೆ ಉಂಡಿಗೆ ನನ್ನ ಮೇಯರ್ನ ಅತ್ತ ನನ್ನ ನನ್ನ ಮೇಯರ್ಗೆ ಒಂಜಿ ಬಾರಿ ಮಲ್ಲ ಆಸೆ ಉಂಡು ದಾದಪಂಡ ತುಳುನಾಡ್ದ ವಿಮಾನ ದಾದ ಉಂಡು ಬಚ್ಪೆದ ಏರ್ಪೋರ್ಟ್ ದಾದ ಉಂಡು ಅಲ್ಪ ಬಿದೆ ಬನ್ನಾಗ ರಾಜ್ಯ ವಿದೇಶದ ಬರ್ಪೇರು ಅತ್ತರ ಮಲ್ಲ ಮಲ್ಲ ರಾಜಕಾರಣಿಗಳು ಬರ್ಪೇರು ಅತ್ತ ಮೋದಿಜಿ ಬರ್ತೀರು ಬನ್ನಾಗ ಆಗ್ಲಿ ತುಳುನಾಡಿಗೆ ಸ್ವಾಗತ ಪನ್ಪಿನ ಒಂಜಿ ಮಲ್ಲ ಕಮನ್ ಪಾಡೋಡು ಅನ್ಪಿನ ಆಸೆ ಉಂಡು. ಅವಿನ ನಾಲ್ ಮರ್ಗಿಲ್ಡ್ ತುಳುನಾಡ್ದ ಎಂಟರ್ ಓಲ್ ಮಾತ ಆಪೇರು ಆ ಜಾಗೆಡ್ ಮಾತ ತುಳುನಾಡಿಗೆ ಸ್ವಾಗತ ಪನ್ಪಿನ ಒಂಜಿ ಬೋರ್ಡ್ ಪಾಡೋಡು ಅಂತ ಬಾರಿ ಮಲ್ಲ ಆಸೆ ಉಂಡು ಅರೆಗ್. ಐತೊಟ್ಟಿಗೆ ಎಂಗೆಲ್ಲ ಆಸೆ ಅವೇ ಆರು ಪಾಡಿಯರ ಬಣ್ಣಡ ಅವೊಂಜಿ ಬಾರಿ ಮಲ್ಲ ವಿಷಯ ಆಪುಂಡು ದಯಪಂಡ ನಮ್ಮ ಪುದರ್ ದಾದೋಂಡು ಇನಿ ಸೋಕಾಲ್ಡ್ ಪುದರ್ ಉಂಡು ಕರಾವಳಿ ಪನ್ಪಿನ. ಆಕ್ಚುಲಿ ಕರಾವಳಿ ನಮ್ಮ ಬಳಕೆ ಮನ್ಪೆರ ನಮ್ಮಲ್ಲಿ ಕರಾವಳಿ ಪನ್ಪಿನ ದಯಪಂಡ ಕರಾವಳಿ ಖಾಲಿ ಕಡಲ ಬರಿತಕ್ಲಿ ಮಾತ್ರ ಕರಾವಳಿ. ಪುತ್ತೂರುಡುಲ್ಲೇರು ಸುಳ್ಳಿಯಡು ತುಳುವೆರುಲ್ಲೇರು ಮೂಡಬಿದ್ರೆಡು ತುಳುವೆರುಲ್ಲೇರು ಕಾರ್ಕಳ ತುಳುವೆರಲ್ಲ ಅಕ್ಲೇನು ಮಾತ ಸೇರವನ ವರ್ಷ ಕರಾವಳಿಗೆ ಬರ್ಪು ಸೇರಾಕೋದು ಅಂಚಾದ ತುಳುನಾಡು ಪನ್ನಗ ಗಟ್ಟ ಬರಿ ಮುಟ್ಟಲ ಎಂಗಲ್ಲ ತುಳುನಾಡು ನಮಗ್ ನಮಗ್ ಕರಿದು ಪೋಯಿನಂಚಿಂದ ಕಾಸರಗೋಡುಲ ನಮ್ಮೊಟ್ಟಿಗೆ ಸೇರುಂಡು ತುಳುನಾಡು ಪನ್ನಗ. ಸೊ ತುಳುನಾಡಿಗೆ ಸ್ವಾಗತ ಬಂದು ಬತ್ತನ ಬಣ್ಣಡ ಎಂಗಲ ಒಂಜಿ ದಾದುಂಡು ದೈವ ದೇವರ್ನ ಪಾರ್ದನಾಡು ಸಂದಿಡು ದಾದುಂಡು ತುಳುನಾಡು ಪನ್ಪಿನ ದಾದುಂಡು ಅವು ಒರಿಯುಂಡು ಶಾಶ್ವತವಾದ ಆ ಪುದರ್ಲ ಒರಿಯುಂಡು ಪ್ರತಿಯೊರಿಯಲ ಕರಾವಳಿ ನನ್ನ ಬುಡ್ಲೆ ತುಳುನಾಡನ್ನು ಬರೆಯಲೆ ನಮ್ಮ ಭಾಷೆ ಒರಿಯುಂಡು ಐತೊಟ್ಟಿಗೆ ನಮ್ಮ ದೈವಾರಾಧನದ ಕಲಟದ ಪುದರ್ ನಮ್ಮ ರಾಜ್ಯಾದಿತಿನ ತುಳು ರಾಜ್ಯಾದಿತಿನ ಇನ್ನು ರಾಜ್ಯಕ್ಕೆ ಏನೊಂದಿಜ್ಜ ಆ ಭಾಷೆದ ಭಾಷೆಗೊಂಜಿ ಕರ್ನಾಟಕದ ರಾಜ್ಯ ಭಾಷೆ ಮನ್ಪುಲೆ ಓಲ ಬೇತೆ ರಾಜ್ಯಕ್ಕೆ ಏನತ್ತು ಅವೇ ಕರ್ನಾಟಕ ರಾಜ್ಯದೇ ರಾಜ್ಯ ಭಾಷೆ ಮನ್ಪುಲೆ ಅಂತ ಏನು. ಸೊ ನೆಕ್ ದಾಯಿಗ್ ಏರ್ಲ ಕಾಯಿ ಕುರ್ಪುಜೇರು ತರೆ ಕುರ್ಪುಜೇರು ಒಂದು ಅರ್ಥ ಆವುಜಿ ನನಾತ್ ರಾಜಕಾರಣಕ್ಕೆ ನೆತ್ತ ಬಗ್ಗೆ ಸೊರದೆರ್ಪುಡು ಸೊರದೆತ್ತಲ್ಡ ಗ್ಯಾರಂಟಿ ಒಂದು ಆಪುಂಡು ಒಂದು ಅಗತ್ಯ ಬೂರ್ದಜ್ಜಿ ಬಂದೆಂದಿರು ಒಂದು ಅಗತ್ಯ ಬೂರುಂಡು ನಿಕುಲು ಒಂಚೂರು ತುಳುವೇರಿಗೋಸ್ಕರ ದಾದಾಣಲ ಮಂತರ ಬಣ್ಣದ ಬಾರಿ ಎಡ್ಡೆ. ಇನ್ನು ತುಳುಲಿಪಿತ ವಿಚಾರವಾದ ಎಂಕುಲು ಇನಿ ಕೋಡೆದತ್ತು ಕರೀನ ಸುಮಾರು ವರ್ಷದಿಂಚಿ ಮಾತ್ರ ರಾಜಕಾರಣಕ್ಲು ಅವು ಕಾಂಗ್ರೆಸ್ ಆದ ಪಡು ಬಿಜೆಪಿ ಆದೋಡು ಪ್ರತಿಯೊಂದು ಪಾರ್ಟಿದ ರಾಜಕಾರಣಕ್ಲು ಎಂಗ್ಲು ಮನವಿನ ಮಂದ ತುಳು ಲಿಪಿನ ಪಾಡ್ಲೆ ತುಳು ಲಿಪಿ ರಾಜ್ಯ ಭಾಷೆ ಆಪಿಲಕ ತೂಲೆ ತುಳು ಲಿಪಿಗೆ ದಾದಾಣಲ ಮನ್ಪ್ಲೆ ತುಳು ಭಾಷೆಗೆ ದಾದಾಣ ಮನ್ಪ್ಲೆ ಅಂತ ಏರ್ಲ ಆತು ಮಲ್ಲ ಮಟ್ಟಡಿ ಏರ್ಲ ಸಹಕಾರ ಕೊಡ್ತೀರು. ಅಣ್ಣ ಇನಿ ಬತ್ತಿನ ಮೇಯರ್ ಮನೋಜನ್ಯ ದಾದೋಲ್ಲೇರು ಆರ್ ಇನಿ ತುಳುವೇರ್ನ ಉಡಲಿಗೆ ಎಂದಿಯರು ದಯಬನ್ನಗ ಆ ತುಳು ಲಿಪಿ ಪಾಡ್ನಿ ಮಾತ್ರ ಅತ್ತು ತುಳು ಅಪ್ಪೆಗೆ ಬಾರಿ ಮಲ್ಲ ಪ್ರಾಶಸ್ತ್ಯ ಕೊರಿಯರು. ಇನಿ ಮೇಯರ್ನ ಪೀಠ ದಾದೋಂಡು ಆಯ್ತಾ ಪಿರೋಡು ತುಳು ಅಪ್ಪೆನ ಭಾವಚಿತ್ರ ಬಾರ್ದೇರು ಅವು ತುಳುವೇರಿಗೆ ಸಂದಿನ ಗೌರವ ತುಳು ಅಪ್ಪೆಗೆ ಸಂದಿನ ಗೌರವ ತುಳು ಅಪ್ಪೆನ ಇನಿ ಮುಟ್ಟ ಏರ್ಲ ತೂತುಜೇರು ಅಲ್ಲ ಇನಿ ತುಳು ಅಪ್ಪೆನ ತೋಡಾನ ನಿಕುಲು ಮೇಯರ್ನ ಚೇಂಬರ್ಗೆ ಬೋಡು ಅಂಚಿಂದ ವ್ಯವಸ್ಥೆನ ಇನಿ ಮೇಯರ್ ಮಂದೇರು ಭಾರಿ ಖುಷಿ ಆಪುಂಡು ದಾದಾ ಪಂಡ ಒಂದು ಇತಿಹಾಸದ ಪುಟಕ್ಕೆ ಸೇರುಡು ಮೇಯರ್ ದಾದ ಇನಿ ಮಂದಿರ್ ತುಲೆ ಮನೋಜನ್ಯ ದಾದ ಮಂದಿರಿನಿ ಅವು ಇತಿಹಾಸದ ಪುಟ ನನ್ನ ಏರ್ಲ ಒಂದು ತುಳು ಅಪ್ಪೆನ ಏರ್ಪಾಡಿ ತುಳು ಲಿಪಿ ಏರ್ಪಾಡಿ ಮಾಡಿ ಒಂದು ಮನೋಜನ್ಯ ಪಾಡ್ತೀನಿ ಒಂದು ಶಾಶ್ವತವಾದ ಪುದರ್ ಉಂಡು ಇಂಚಿಂದ ಬೇಲೆ ಬಾಕಿ ಮಂದೊಲಿ ಮಂದುನ ನಿಕಲಲ್ಲ ಪುದರ್ ಶಾಶ್ವತ ಆತು ಅಡ ಏರಿಗ್ಲೆ ಒಂದೆತ್ತ ಬಗ್ಗೆ ಅರಿವಿಜ್ಜಾಂಡ್ ಇನಿ ಮನೋಜನ್ಯ ಅವೇನು ಮಂತಿರು ಆರಿನ ಮಾತ ತುಳುವೇರ್ನ ಉಡಲನಿಗೆ ಗೆಂದಿರ ಐತೊಟ್ಟಿಗೆ ಅರ್ನೊಂಜಿ ಬಾರಿ ಮಲ್ಲ ಕನ ಉಂಡು ಕರಾವಳಿ ಉತ್ಸವನ ದೆತ್ತ ತುಳುನಾಡು ಉತ್ಸವ ಮನ್ಪೊಡು ಬಂದು ತುಳುನಾಡು ಉಚ್ಚಯ ಮನ್ಪೊಡು ತುಳುನಾಡು ಉತ್ಸವ ಮನ್ಪೊಡು ಬಂದು ಬಾರಿ ಮಲ್ಲ ಬೇಡಿಕೆ ಉಂಡಾರ್ನ ಅವಿನ ಡಿ ಸಿಲ ಅವಿನ ಗಮನಕ್ಕೆ ದೆತ್ತೊಂದು ಒಂದು ಮನ್ಪೊಡು ದೆಪ್ಪಣ್ಣ ಕರಾವಳಿ ಉತ್ಸವ ಖಾಲಿ ಕರಾವಳಿಗೆ ಸೀಮಿತ అయినತ್ತು ತುಳುನಾಡಿಗೆ ಸೀಮಿತ అయిన ಉತ್ಸವ ಒಂದೇನು ತುಳುನಾಡು ಉತ್ಸವ ಮನ್ಪೊಡು ಪನ್ಪಿನ ಎಂಗೆಲ್ಲ ಬೇಡಿಕೆಲ ಮನೋಜನ್ನಲ ಬೇಡಿಕೆ ಒಂದೇನು ಆವೋಡು ಪನ್ಪಿನ ಬೇಡಿಕೆ ಆತೆ. ದೇವನ ತಿಕ್ಕಿದಿನ ಖಾಲಿ 4 ತಿಂಗಳ ಅಧಿಕಾರ ಅಂದ್ ಯಾನ್ ಎನ್ನು ರೋಷನ್ 5 ವರ್ಷ ಆಡಳಿತ ಮಂತು ಪೋಯಿನಕ್ಲು ಉಲ್ಲೇರು. ಆಂಡ ಈತ್ ಪವರ್ ಉಪ್ಪುನಗ್ಲು, ಈತ್ ರೈಟ್ಸ್ ಉಪ್ಪುನಗ್ಲು ದಾಯವೇನು ಮಂದ ಸೇರಂತ ಬೇಜಾರಾತೇನು. ತುಳುತ ಮಿತ್ ಖಾಲಿ ದಾದಾ ಪನ್ಪೇರು ತುಳುತ ಕಾರ್ಯಕ್ರಮಕ್ಕೆ ಸೀಮಿತ ತುಳು ಅಂಚಿಂದ ಅದು ಬೋತುನು ವೇದಿಕೆ ಬರ್ಪಿನಿ ಯಾನ್ ಅವು ಮಂತೆ ಒಂದು ಮಂತೆ ಅವೇ ಪನ್ಪಿನಿ ತುಳುಕು ದಾದ ಮಂತರ್ ಪನ್ಪಿನ ಓಲ ಬೈಸಿ ಇನಿ ತುಳುಕು ದಾದ ಮಂತರ್ ಬಂದ ಪ್ರಶ್ನೆ ಮನ್ಪೊಡು ಎಂಗುಲು ಏರಿಲ್ಲ ರಾಜ್ಯಕಾರನಾಗ್ಲಿ ನಿಂಗೆ ಲೆಪ್ಪುನಾಗ ಆರ್ ತುಳುಕು ದಾದ ಮಂತಿತ್ತೇರಡ ಮಾತ್ರ ಲೆಪ್ಪು ಲೆಕ್ಕ ತುಳು ಕಾರ್ಯಕ್ರಮಗ ತುಳುಕು ದಾಲ ಮನ್ಪಂದಿನಾಗ್ಲಿಂದ ದಾಯ ವೇದಿಕೆಗೆ ಲೆಪ್ಪುವರು ಬೊಕ್ಕ ತುಳುತ ಕಾರ್ಯಕ್ರಮಡ್ ಖಂಡಿತವಾದ ಯಾನ್ ಪನ್ಪೆ ದಾಯ ಪನ್ನಾಗ ಇನಿ ತುಳುತ ಕಾರ್ಯಕ್ರಮ ಎಂಚೊಪ್ಪುಂಡು ಬಂದಾಗ ಅವಳು ತುಳುಟು ಭಾಷಣ ಅವಳು ಅವಳು ಕನ್ನಡದ ಭಾಷಣ, ಬೇತ ಭಾಷೆಡ್ ಭಾಷಣ, ಇಂಗ್ಲೀಷ್ ಭಾಷಣ ಆಪಿನತ್ತು ತುಳು ಭಾಷೆದ ತುಳು ಭಾಷೆಡ್ ಭಾಷಣ ಅವಳು ವೇದಿಕೆಡು ತುಳು ಭಾಷೆದ ಪೊಲಬು ಪಟ್ಟೋಡು ಒಬ್ಬರದ್ದು ಖಾಲಿ ರಾಜಕಾರಣಿ ಬತ್ತಿರು ಏರು ಸ್ಟೇಟ್ ಹಿಡ್ದು ಬರಡು ಅರೆಗೆ ಹೆಂಗಲ್ಲ ಭಾಷೆನ ತೂಪೋಡು ಅರೆಗೆ ಅರೆ ಅರೆ ಆರು ಆರು ಬದ್ದದ ಬಾದಾರಣ ಪಾತಿರಡು ಅರೆ ತುಳು ಬರ್ಪಿಜ ಆರು ಪಾತಿರಡು ನಿಕ್ಕುಲು ಅರೆ ಅರ್ನ ಎದುರು ನಿಕುಲು ನಿಕುಲು ತುಳುವೆರಡ ಪಾತಿರಡು ಆಯ್ನಕುಲು ಅರಡ ಪಾತಿರತ್ತ ಅರ ನಿಕುಲು ಬರಿಟ್ ಕುಲುದು ಪಾತಿರಲೆ ತುಳುತ ಕಾರ್ಯಕ್ರಮಡು ತುಳುಟೆ ಭಾಷಣ ಮನ್ಪುಡು ಅರೆಗೆ ಅರ್ಥ ಅವಡು ಸಿಎಂ ಬೈದರು ಆರು ಕನ್ನಡದವರು ಬಂದು ನಿಕುಲು ತುಳುಟೆ ಭಾಷಣ ಮನ್ಪುಲೆ ಅರೆಗೆ ಅರ್ಥ ಆಜಿಡ ಆರು ಕೇನು ಬರಿಲ್ಲ ಅಂಚಿನ ವ್ಯವಸ್ಥೆ ಆಂಡ ಮಾತ್ರ ಭಾಷೆದ ಬಿತ್ತು ಪ್ರೇಮ ಬತ್ತನ ಮಾತ್ರ ನಿಕ್ಲೆ ಊರಿಯುಂಡು ಭಾಷೆ. ದೇಪನ ಈ ವಿಡಿಯೋ ಈ ಪಕ್ಕ ರೋಷನ್ ಕಾವಡು ಹೆಂಗ್ ಕಾವಡು ಕೆಲವು ಜನದ ಕಾಲ್ ಬರು ಅಣ್ಣ ರೋಷನ್ ಒಂದು ಅಭ್ಯಾಸ ಆತನು ಎಂಕ್ ಅಭ್ಯಾಸ ಆತನು. ಮಾತ್ರ ಒಂಜಿ ಕಾಂಟ್ರವರ್ಸಿ ನರಮನ್ಲ ದಾಯಪನ್ನಾಗ ಓಲು ಏರ್ ಇಂಜಿನ ಅಲ್ಲಲ್ಲ ದೈವಗ ಅಪಚಾರ ಮಂತೊಂದುಲ್ಲೇರು ಅತ್ತನಾಡ ತುಳು ಭಾಷೆಗೆ ಅನ್ಯಾಯ ಮಂತೊಂದುಲ್ಲೇರು ಪಂಡನಾಗ ಸುರುಕೊಂಜಿ ರೋಷನ್ ನನಗೆ ಪ್ರೊಫೈಲ್ ಗೊತ್ತು ಓಡ್ ನಮ್ಮ ಅಪ್ಪ ಪೂರ ನಂಗೆ ಗೊತ್ತಾಪುಂಡು ಅಂಚಾದ್ ತುಳು ಭಾಷೆಗೀತೆ ವರ್ಷ ಕೊನೆ ಒಂದುಲ್ಲೇರು ನಲ್ಲ ಏನು ಮುಂದುವರಿಸೊಂದುಲ್ಲೇರು ರೋಷನ್ ಅನ್ನ ಮಾತ ದೈವ ದೇವರ ಅನುಗ್ರಹದಾದುಂಡು ಇರ್ನ ಮಿತ್ತು ಸದಾಕಾಲ ಇಂಚನ ಇಪ್ಪಾಡು ಏರ್ ಇಂಜಿನ ಪಾತಿರ್ನಲ್ಲ ತುಳು ಭಾಷೆ ಇರೆಗ್ ಆ ಒಂಜಿ ಸ್ಥಾನಮಾನನ್ ಖಂಡಿತವಾದ್ಲ ತುಂಬುದ ದಿನ ಕಾನಾಗ ಎಡ್ಡೆ ರೀತಿಡ್ ಕೊರ್ಪುಣು ಒಂದು ವಿಚಿತ್ರ ಆಶಯ ಎಂಕಲ್ನ. ಜೈ ತುಳುನಾಡು. ಜೈ ತುಳುನಾಡು. ಮನೋಜನೆ ಬಂಡಿಲಕ್ಕನೆ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆ ಅದುಪ್ಪು ಅತ್ತಂದಾಂಡ ಪುರಭವನ ಅದುಪ್ಪು ಕೇಂದ್ರ ಕಚೇರಿ ಅದುಪ್ಪು ನೆಕ್ ಮಾತ ನನ್ನರ್ದು ಬೊಕ್ಕ ಆ ತುಳು ಭಾಷೆದ ಒಂಜಿ ಲಿಪಿಟ್ ಆಯ್ತಾ ಆ ಬೋರ್ಡ್ ನಾವು ಮಾತಾಡತ್ತೀವಿ ಎರಗುಲ್ಲ ಇಂದೇಪಗ್ಲ ಅಜರಾಮರಣ ಆ ಮನೋಜನ ಪುದರ್ಲ ಆ ಬೋರ್ಡ್ ಏಪಗ್ಲ ಶಾಶ್ವತ ಒಂದು ಚಿತ್ರ ಪಾತ್ರಗಳು ಪನೊಂದು ಮನೋಜನ ಇರ್ನ ತುಳು ಭಾಷೆದ ಬಿತ್ತು ಪುಣ ಚಿತ್ರ ಮೋಕೆ ಅತ್ತನಾಡ ನಮ್ಮ ತುಳು ಭಾಷೆದ ಅವನಿ ಮಾನದಿಗೆಗೆ ಇರ್ ಪುರಮುಂದು ಪುಣ ಚಿತ್ರ ಒಂಜಿ ಬೇಲೆಂತುನಗ ಇಂಕ್ಲೆಗ್ಲ ಭಾರಿ ಖುಷಿ ಆಂಡ್ ಅಂಚಾದ್ ತುಳು ಅಪ್ಪೆನ ಕೊಡಿದಾದೊಂಡು ಇರ್ನ ಪುಗೆಲ್ಗೆ ಸಂದಾಯ್ತ ಅವಡ ನೆರೆ. Thank you, thank you, ಧನ್ಯವಾದ ಸೊಲ್ಮೇಲೆ. ಇಂಕಲ್ಲ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಒಂಜಿ ಎಲ್ಲಿಯ ಮಾನಾದಿಗಿರಿಗೆ. ಸೊಲ್ಮೇಲು. ಕಡೆಕಾದ ಮನುಜನ್ನ ನಮ್ಮ ತುಳುವೇರೆ ನಿನ್ ತೂವೊಂದುಲೇರಿ ರಡ್ಡು ಪಾತ್ರೆ ಇರ್ನ ತುಳುವೇರಿಗೋಸ್ಕರ. ತುಳುವೆರೆಗ್ ಪನ್ಪಿನ ದಾದ ಪಂಡ ನಮ್ಮ ಕುಡ್ಲ ಆದಿಪ್ಪು, ಉಡುಪಿ ಆದಿಪ್ಪು, ಕಾಸರಗೋಡು ಆದಿಪ್ಪು, ಈ ಒಂಜಿ ತುಳುನಾಡು ಪನ್ಪಿನ ಭಾಗಡ್ ನನಾತು ತುಳು ಬೆಳೆವಡು ಬುಳೆವಡು ಪನ್ಪಿನ ನಿಟ್ಟಿಡು ಮಾತೆರ ನಮ್ಮ ಈ ಒಂಜಿ ಅಭಿಯಾನ ಆದಿಪ್ಪು ಪೊರ್ಮಟ ಮಲ್ತೊಂದುಲ್ಲ. ದಾಯೆ ಪಂಡ ಪಂಚ ದ್ರಾವಿಡ ಭಾಷೆ ದಾದ ಪನ್ಪೇರು, ಐಟ್ ನಾಲ್ ಭಾಷೆ ಅಧಿಕೃತವಾದ ಸ್ಥಾನಮಾನ ತಿಕ್ಕಿದಿನ ಭಾಷೆ. ಐಟ್ ಒಂಜಿ ಭಾಷೆ ಮಾತ್ರ ನಮಕ್ ಮಾತ್ರ ಅನ್ಯಾಯ ಆತು ತುಳು ತುಳುವೆರೆಗ್. ಅಂಚಾದ ತುಳುವೆರೆಗ್ ಮಾತ್ರ ದಾದ ಪನ್ಪಿನ ಪಂಡ ಮಾತೆಲ್ಲ ತುಳುವೆರು ಭಾರಿ ಸ್ವಾಭಿಮಾನಿಲು. ಆಂಡ ತುಳು ಭಾಷೆದ ಬಗ್ಗೆ ಪೊರ್ಮಟ ಮಲ್ಪುನಗ ಅಂಚೂರು ಕೈ ಸೇರುನು ಭಾರಿ ಬಂಗ. ಆಂಡ ಇತ್ತದ ಕಾಲಡ್ ಜವನೆರಾದಿಪ್ಪಡು ಹಿರಿಯರಾದಿಪ್ಪಡು ಮಾತಿರ್ಲ ಈ ತುಳುವೇರು ದಾದ ನಮ್ಮ ತುಳುಕು ಸ್ಥಾನಮಾನ ತಿಕ್ಕೋಡು ಎನ್ಮನೆ ಪರಿಷತ್ ಸೇರೋಡು ಪನ್ಪಿನ ನಿಟ್ಟಿಡು ಮಾತೆರ್ಲ ಇತ್ತೆ ಒಗ್ಗಟ್ಟಾದ ಮಾತೆಲ್ಲ ಸೇರ್ದು ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲೆರ್. ದುಂಬುಗುಲ ನಮ್ಮ ದಾದ ಪನ್ಪಿನ ಪಂಡ ಯುವಜನತೆ ಈ ತುಳು ಲಿಪಿನ ಕಲ್ಪುನ ಆದಿಪ್ಪಡು, ತುಳು ಲಿಪಿನ ಬಳಕೆ ಮಲ್ಪುನ ಆದಿಪ್ಪಡು ಮಾತ ವಿಷಯ ಎಡ್ಲ ಉಂದೆನ್ ಸದುಪಯೋಗ ಮಲ್ತೊಂದು ನಮ್ಮ ನೆಕ್ಸ್ಟ್ ದುಂಬು ದಾದ ನಮ್ಮೊಂಜಿ ಹೋರಾಟ ಪೊರ್ಂಬಾಟ ದಾದ ಉಂಡು ಐಕ್ ಒಂದು ಖಂಡಿತವಾದ ಬೆಂಬಲ ಆದಿಪ್ಪು ಮನ್ಪಿನ ಪಾತೆರನ್ನ. ಧನ್ಯವಾದ. ಖಂಡಿತ ತುಳು ಭಾಷೆ ಹಿನ್ಮನೆ ಪರಿಚಯದ ಎರಡು ತುಳು ಭಾಷೆ ರಾಜ್ಯ ಭಾಷೆ ಐನಾತು ಬೇಗ ಆವಡ್ ಬಂದು ಚಿತ್ರ ಪಾತಿರದ ಒಟ್ಟಿಗೆ ಅರ್ನ ಅವಂಜಿ ಆ ಬ್ಯುಸಿ ಶೆಡ್ಯೂಲ್ ಒಡ್ಲ ಇಂಕ್ಲಿಗೆ ಮನೋಜನ್ನೆ ಪಾತಿರ ದಿಕ್ಕಿನ ಇಂಕಲ್ನ ಸೌಭಾಗ್ಯ ಬಂದಿ ಅನ್ನೊಂದು ಮನೋಜನ್ನೆ ಇರೆ ಕುಡೋರ ಬುಕ್ಕರ ಸೊಲ್ಮೆನ್ ಸಂದಾಯ್ತು ಮಂತೊಂದು ದುಂಬು ದೇಗೆಡ್ ನಮ್ಮ ಕುಡೋರ ತಿಕ್ಕುಗ ಆತನಟ ಮಾತಿಲತು ಒಂದು ಪ್ಲೇ ಒಂದು ಸೊಲ್ಮೆ. ತುಳು ಯೂಟ್ಯೂಬ್ ಚಾನಲ್ ಒಂದು ತುಳುವೇರ್ನ ಚಾನಲ್. ಜೈ ತುಳುನಾಡು, ಜೈ ತುಳು ಅಪ್ಪೆ.